ನನ್ನ ನಿನ್ನ ಸಾವು ಕೂಡ ನನ್ನ ನಿನ್ನ ಪ್ರೀತಿ ಸುಂದರತೆಯಾಗಿ ಶೋಭಾ ವಾಲಿಡೆತ್ತು ವಾಲಿಡೆತ್ತು ಉಳ್ಳೆ ಬಲಿ ವೆಲ್ಕಮ್ ಟು ಲೈವ್ ಚಾಟ್ ಜಿ ಕೆ ಹಾಯ್ ಬರ್ನಾಗ ನಂಗೆ ಲೈಕ್ ಕೊರ್ಲೇವೆ ಬನ್ನಗನೆ ಲೈಕ್ ಕೊರ್ಲಿ ಓದಿವರು ಲೈಕ್ ಡನ್ ಹಾಕು ಥ್ಯಾಂಕ್ ಯು ಜೆ ಕೆ ಧನ್ಯವಾದಗಳು ಗುಡ್ ಲೈವ್ ಶೋಭಾಬೈ ಜಾವ್ ಹ್ಯಾಪಿ ಸಂಡೇ ಸಿಸ್ಟರ್ ಹ್ಯಾಪಿ ಸಂಡೇ ಜೆ ಕೆ ವೆಲ್ಕಮ್ ಇವಾಗ ಏರ್ಲ ಬೈಜರದಿ ಪ್ರಸಾದ ಪಾಡ್ನಿ ಮಾರಾಟ ತೂಜು ಮಾರಾಟ ಊರು ಮಂಡಲ ಗುಡ್ ಲೈವ್ ಥ್ಯಾಂಕ್ ಯು ಮುಕುಂದ ಯಾ ಮರವೆ ತಿಂತೀನಿ ಕೋಡೆ ಇನಿ ಸುಕ್ಕ ತಿಂದಿನಿ ಇನಿ ವಾಟ್ಸಪ್ಡು ಶೋಭಾ ಮೆಸೇಜ್ ಮಂತಾಳು ಇನಿ ದಾದನ ಮೆಸೇಜ್ ಬಂತಲ್ಲ ಇಂಕ ಹಾಲಿಡೇ ಸಂಡೇ ಎಂದು ಅಲ್ಲಿ ಬತ್ತಿ ಜಡ್ಲ ನಮ್ಮ ಗೌರ್ಮೆಂಟಿಗೆ ಹೋಯಿ ಒಂತ ಬರ್ತು ಬರ್ಕಾ ಪಂಡು ಬಿಗ್ ಬಾಸ್ ಪಂಡು ಇನ್ನಿದ್ದು ಲೈತಾರೆ ಏರ್ಲಿಚ್ಚೆ ನನ್ನ ಸಂಡೇ ಇಂಕ್ಲ ಹಾಲಿಡೇ
ಸಾವು ಕೊಡುವ ನನ್ನಾನೆ ಇಂದು ದೂರ ಮಾಡುವ ಮಾತಿಲ್ಲ ನೆನಪುಗಳೇ హాయ్ హాయ్ అజ్జి ఏం చల్లారు ఈయన అవుతారదే ಈರದದೆ ಬಿಗ್ ಬಾಸ್ ದ ರಕ್ಷಿತ ಲೆಕ್ಕ ಪಾತೆರುನು ಬಲೆ ಬಲೆ ಗಾಯ್ಸ್ ಬಂದು ಬಕ ಎಂಚ ಪಾತೆರುಡು ಹಾಯ್ ನಮ್ಮ ಯೂಟ್ಯೂಬ್ ಬಂದು ಬಕ ಅಂಚನೆ ಪಾತೆರು ತುಳು ತಕುಲ ಎಂಚ ಬಲೆ ಗಾಯ್ಸ್ ಹಾಯ್ ಗಾಯ್ಸ್ ಎಂಚೊಲ್ಲರ್ ಗಾಯ್ಸ್ ದಾದ ಮಂತಂದುಲ್ಲರ್ ಗಾಯ್ಸ್ ಐತಾರ ಬೊಕ್ಕ ಶನಿವಾರನ ದಾದೆ ದಾದ ಐತಾರ ಬೊಕ್ಕ ಶನಿವಾರ ಇನಿ ಐತಾರ ಕೋಡೆ ಶನಿವಾರ ಶೋಭಾಯ್ ನಿನ್ನ ಯಾನು ಲೈವ್ ಬಂದಾಗ ನಿನ್ನ ಮೆಸೇಜ್ ಬರ್ತೀನಿ ನೀವು ಹಾಲಿಡೇ ನಾ ಬಂಡದು ಹ್ಯಾಪಿ ಲೈವ್ ಥ್ಯಾಂಕ್ ಯು ಶೋಭಾ ಉಲ್ಲಲು ಪೋಯ್ನ ಶೋಭಾ ಬರ್ತೀನಿ ಪೋಪನೇನಾ ಜೆಕೆ ಅಜ್ಜಿ ಲೈಕ್ ನಿನ್ನ ಕೆಪ ತಂದೆ ತರ್ಪೊಡು ಒಂಜೆ ಬೆಟ್ಟು ದಾಯಗಜ್ಜಿ ಕೋಡೆ ಬತ್ತಿನ ಪೆಟ್ಕಮ್ಮಿಗೆ ಗೊತ್ತಿಜ್ಜಿ ಬ್ಲೂ ಉಂಡು ಆಯ್ ಮಾರ್ಲಿಯಾ ತೂಕ ಇನಿ ಬತ್ತನುಂಡತ ಯಾನ್ ಈತಕ್ಕೆ ನಮ್ಮ ಹೈಟ್ ಮಾತ್ರ ಏರ್ ಬಂದೆ ಗೊತ್ತಾಪುಜಿ ಮಾರ ಇಂಕ ಗೊತ್ತಾವಡ್ ಬಂದು ಬಾರಿ ಗೊತ್ತಾಯ್ಬೇಕು ಉಂಡಕ್ಲಿ ಅಜ್ಜಿಗೆ ಪತಂಡೆ ದೀಪನ್ಗೆ ಶೋಭನ ಮರ್ಲಿ ಅಂದು ಶೋಭ ಮರ್ಲಿ ಬರಡು ಶೋಭನಾತ್ ನಿನ್ನ ಎಂಕದ ಎಂದಾದ ಮಂತೇರಿ ಎಂದಾದ ಮಂತೆ ಯಾವ್ದಾದ ಒತ್ತದು ಬಲ್ ಎಂದಾದ ಮಂತೆ ಕಾರಣ ಹೆಜ್ಜಂದೇನಾ ದೇವರ ನೀನು ಏನು ಮಾಡ್ರೆ ಕಂತೀನಿ ಅಲ್ಲ ಅಜ್ಜಿಗೆ ಪತ ಮತ್ತಿನ ದಾಯ ಅಜ್ಜ ಎಲ್ಲ ತಾತಿ ಇದೇ ಕೊಂಚೂರು ಬುರ್ದು ಬರ್ರ ಬಲ್ಲಿತ್ರ ಏನು ಕೋಡೆ ಲಂಚಿನ ಬೈದೇನು ಕಂತಿನ ಕುಲಿ ಏರುಂದಾವು ಎಂಗೆ ಲೈಕ್ ಕೊರ್ತಿಜೇರು ಶೋಭ ಲೈಕ್ ಕೊರ್ತಿಜಾ ವನಿತ ಬರಡು ನಿನ್ನ ಲೈವ್ಡು ಟ್ರಾಸಿ ಪಾತಿರ್ನಕ್ಲೇನು ನೆರ್ಪುನ ಬದಲು ಮನಿ ಪಂದೆ ಕಲ್ಲುಗ ಪನ್ ಪೈಕಿ ಆಹಾ ಒಟ್ರಾಸಿ ಅತ್ತು ಗುಡ್ಲೈ ಬರತಿಕ್ಕ ಥ್ಯಾಂಕ್ ಯು ಜೇಕೆ ಒಟ್ರಾಸಿ ಪಾತಿರ್ ನೆರ್ಪುನತ್ತು ಆ ಏರ್ ಬಂದು ಗೊತ್ತಾವಡು ಆಯ್ಗೆ ಎನ್ನ ಗುರ್ತೊಡ್ಡುಗೆ ಎಂಕ ఆయన ನಂಬರ್ ಉಂಡುಗೆ ఆయన ಮಂಗನ ಯಾನ್ ಮಂದೆಗೆ ಯಾನ್ ಬ್ಲಾಕ್ ಮಂದೆಗೆ ಎಂಕ್ ಏರ್ನ ನಂಬರ್ಲೆ ಯಾನ್ ಬ್ಲಾಕ್ ಮಂದಿಸಿ ಆಯ್ ಸುಳ್ಳು ಸುಳ್ಳು ಪಂಡು ದಂಚ ಪಂಡ್ರೆ ಬಲ್ಲಿ ಅದೇ ಏರಂದು ಗೊತ್ತಾವಡು ಗೊತ್ತಾಯ್ಬೇಕಾರೆ ಅಡ್ಡು ದೆಕ್ಕರೆ ಎಪ್ಪುಣ ಇಂಕ ಐದುಂದಾದ ಪಾತೆ ನೈಡ್ ಬಂತನ ಇಂಕ ರೇಜನಿಜ್ಜಿ ಗೊತ್ತಾಯ್ ವೇಸ್ಟ್ ಬಾಡಿ ನಕ್ಲಕು ಬತ್ತೆರಡ ಅಕಡೆ ನಿಜವಾದ್ಲ ಮೀಸೆ ಉಂಡ ಎದುರು ಬತ್ತ ಪಾತೆರಡು ಯಾ ನಿಂಚಿತ್ತಿನ ಯಾ ನಿಂಬೆ ಆ ಎಂಬೆ ಮಾಡೋದು ಓಕೆ ನಮ್ಮೈಕು ಆನ್ಸರ್ ಕೊರ್ಪ ಇಂದು ಕುಕ್ಕೆಲ್ಲರ ನಕುಲು ಹೈಡ್ ಬತ್ತದು ಕಲಿಯರ್ಲಕಮ್ಮ ಅಂತ ಎಂಕ್ಲೆ ಗೊತ್ತಾಗ್ಬಿಡ ಐಕ್ ಅಯ್ಯ ಯೋಗಿ ಸನ್ಲೆತ್ತ ಪೋಲೆ ಮಾರ ಏರ ಕಡ್ಲೆ ತುಂಬುದು ಪಾಡ್ಲೆ ಹಂಚಿ ఆయన ಈ ಆಂಟಿ ಮಾರ್ಲೇದು ಆಯ್ತು ಇನಿದು ಇನಿ ಸಾರಿ ಬಾಯ್ ಬಿಡ್ಪಾಗ ಎನ್ನ ಪುಲ್ಲಿಗೂ ಬಾಯಿಗೆ ಬರ್ತೀನ ಪನ್ನೊಂದಿತ್ತೆ ಈ ಮನಿತೊಂದು ಇಜ್ಜಾಂಡು ಯಾ ಪಾತೆರೊಂದಿತ್ತೆ ಯಾನಿ ಬಣ್ಣೆ ಅಲ್ಲ ದಾಲ ಪಾತೆರೊಡ್ಚಿ ಬಾಯಿ ಬತ್ತಲಕ ಪಾತೆರೊಂದು ಪಡ್ತುಕ
ಲಾಸ್ಟಿಗೆ ಶೋಭನ ಹಿಡಿವತ್ತೆ ಯಾನ್ ಶೋಭ ಪಾತೆರ್ನಿ ಯಾನೇ ಅಂಚೆ ಇಂಚ ಮತ್ತ ಬಂಡದು ಅಂದು ಯಾನ್ ಪಾತೆರ್ ಜನ ಶೋಭ ನೆರ್ತಿ ಜನ ಈಗ ನನ್ನ ಸ್ವಲ್ಪ ತಾಜಿ ಲೈಕ್ ಅವಳು ಎಬೆ ಬೊರ್ಚಿ ಜೇಕೆ ಬರ್ಪುಜಿ ಪೊಕ್ಕಡೆ ಇರ್ನ ಸ್ವಲ್ಪ ತಾಜೆಲ್ಲ ಬರ್ಪುಜಿ ಸುರುಟು ಒಂಜಿ ಇರುವ ಮಿತ್ತು ಪಾಡು ಸುರುಕು ಇರುವ ಮಿತ್ತು ಪಾಡು ಬಕ್ಕ ತುಕ ಏನು ನೆರ್ತಾಯಿ ಯಾನ್ ನೆರ್ತಾಯಿ ini baradai oh deva calling amma rajan call ai dadi ban puni mam tadi nikki yogi se aunty pandunda ಬೆಚ್ಚಾಪುಂಡು ಆ ಎನ್ನ ಪುಲ್ಲಿಗೆ ಬಾಯಿ ಬತ್ತಲಿಗೆ ಬಂದಿತ್ತೆ ಅಲ್ಲಿಗೆ ಏತು ಬೆಚ್ಚ ಓಡಬಣ ಅವು ಕರೆಕ್ಟ್ ಯಾನು ಮನಿ ಬಂದ ಕುಲ್ದು ಜಜ್ಜಿ ಹೆಂಗೆ ಕಂಚಿನ ಬುದ್ಧಿಲ ಇಜ್ಜಿ ಅರ್ಥಾಂಡೆ ಯಾಲ್ನ ಪಾತೆರ್ದೆ ನೆರ್ನಾಗ ನೆರ್ತೇನ್ ಯಾಲ್ನ ಮನಿ ಪಂದೆ ಕುಲ್ಲು ಜುವ ವಿಷಯ ಅಡ್ಲ ಬಾಕ ಸಡನ್ನೆ ಬತ್ತಿನ ಹಾಕ್ಲೇನು ಸಡನ್ನೆ ಐಡ್ಲ ಮನ್ಪುಜು ದಾಯ ಬಂಡ ಎಂಕುಲು ಇತ್ತ ಐಡು ಮನ್ಪ ಏರಿಂದ ಗೊತ್ತಾವಂತ ಎಂಕುಲು ದಾಯಿಗ ಐಡು ಮನ್ಪೋಡು ಎಂಕ್ಲೆ ಗೊತ್ತಾಪನ ಬರ್ಚ ಆಯ್ ಕುಡಂಜ ಐಡಿಡು ಬರ್ಪೆ 3 ಗಂಟೆ ಕುಲ್ಲೋಡಿ ಒಂಜಿ 78 ಆಗಿಟ ಹೊರ ಮನ್ಪಂದೆ ಕುಲ್ಲೇ ವೇಸ್ಟ್ ಗೊತ್ತಾಂಡೆ 3 ಗಂಟೆ ಹತ್ತು 2 ಗಂಟೆ ಕುಲ್ಲ 4 ಗಂಟೆ ಕುಲ್ಲ ಲಾಪುಜಿ ಎಂಕಲ ಟೈಮಿಗೆ ಎಂಗುಲ್ಲಕ್ಕದು ಪೋಡು ಬರ್ಪುಜೇರಿ ದುಂಬದಲಕ ಎರ ಮಾತ್ರ ದಾದ ನಾವೇನ ನೆಟ್ಟು ಚಾನಲ್ ಗೊಬ್ಬುದೇರಿ ಮಾತ್ರ ಐಕಲ ಕೈಕರ್ ಪೊಲಿದುಂಡತೆ ಬೋಳು ಗಾಡಿದು ಬೂರೋಡಕು ಕೈಕರಿ ಪೊಲಿದು ಬೋಡು ಅಂಚಿನ ಕಲ ಐದು ಮಂದಿರ್ ಕೆಲವೇ ಬ್ಲಾಕ್ ಮನ್ಪೇರು ಬರ್ರ ಬಲ್ಲಿ ಬಂಡದ ಅಂಚಿನಾಕುಲು ನಟ್ಟು ನಾಕುಲು ಉಪ್ಪ ಗತಿ ಜದಿನಕುಲು ಅಲ್ಲ ತುಲ ಕೋಡೆ ಎನ್ನ ದಾನೆ ಎನ್ನ ಪುದರ್ಡು ಬತ್ತೇರು ಹಾಯ್ ಲೈಕ್ ಕೊರಿ ಓಕೆ ಅಲ್ಲ ತುಲ ಶೋಭಾ ಮೂಲ್ ತುಲ ನಿನ್ನ ಪೂರೈಕ್ಲ ಒಂಜಿ ಏಕಪಾತ್ರ ಅಭಿನಯ ಒಂದು ಇಂಚಿನ ತುಲೆ ಶೋಭಾ ತ ಬರ್ಪಿನಿ ಶೋಭಾ ತುಲ ಕೋಡೆ ಏರ ದಾನೆ ದಾನೆ ಎನ್ನ ಪುದರ್ಡು ಬತ್ತೇರು ಶೋಭಾ ಒಂದು ಏರು ಅಂಚಾಡ ಓಲಾಲ್ ತುಲೆ ಶೋಭಾ ಓಲಾಲ್ ಮುಲ್ ತುಲೆ ಶೋಭಾ ಓಲಾಲ್ ಒಂದಿತ್ತ ಐಡಿಡು ಬ್ಲೂ ಇಜ್ಜಿ ಶೋಭಾ ನೆಟ್ಟು ಬ್ಲೂ ಉಂಡು ನಾನು ಏರುಂದು ಪನೋಡ ನೆಟ್ಟು ನಮಸ್ಕಾರ ರೀ ಅಕ್ಕ ಏನು ಮಾಡಿರು ಊಟಕ್ಕೆ ಇವತ್ತು ಚಿಕನ್ ಅಯ್ಯಗತ್ತೆ ಪೆಟ್ಟು ಕಮ್ಮಿ ಅಲ್ಲ ಅಯ್ಯಗು ಒಂತೆ ಪೆಟ್ಟು ಕಮ್ಮಿ ತುಲ ಯಾನೇ ಶೋಭಾ ಏರು ಶೋಭಾ ಆರಾಮಿದ್ದೀರಾ ಹ್ಞೂ ನಾನು ಆರಾಮಾಗಿದ್ದೇನೆ ನಿನ್ನ ಅಮ್ಮೆ ರಿಯಲ್ ಶೋಭಾ ಯಾನಿ ಅಂದು ಒಲ್ತ ಶೋಭಾ ಏರ್ ಶೋಭಾ ಮರ್ಮೈನರ ನೆಕ್ಸ್ಟ್ ಇಯರ್ ಮಾರನೇ ಮೀ ನೆಕ್ಸ್ಟ್ ಇಯರ್ ಮಾರನೇ ಮೀ ಪೋಡ್ನನ ಮತ್ತು ಬೇರೆ ಎಲ್ಲ ಹೇಳ್ಬೇಕು ನಿಮ್ಮದೇ ಒಂದು ಏರು ಮಾರ ಅವೇ ಗೊತ್ತಿಜ್ಜಿ ಫೇಕ್ ಐ ಡಿ ಶೋಭಾ ಅಲ್ಲ ತೂಯ ಶೋಭಾ
ಇದು ಏನು ಸಚ್ಚುವ ಹೆಂಗೆ ಡೌಟಾಗಿ ಒಂದುಂಡು ಸ್ವಲ್ಪ ಸಚ್ಚು ಮರಳು ಕಟ್ಟೊಂದಿಲ್ಲ ಇದಿಲ್ಲ. ಪ್ರವೀಣ್ ಸನೀಲ್ ಹಾಯ್ ಸುರತ್ಕಲ್, ಹಾಯ್ ಸುರತ್ಕಲ್, ಯಕ್ಷಿತ್ ತುಲಾ ಬೆಲೆ ಬೆಲೆ ದಾದ ಶೋಭಾ ಹೆಲೋ ಡಿಯರ್ ರಿಯಲ್ ಶೋಭಾ ಐ 1 2 4 ದಾದ ಮಾರ್ರೆ ಅವು ಆತ ಪುದರ್ ಗೊತ್ತಿಜ್ಜ ನಿಕ್ಲೆಗ್ ಸರಿ ಅದು ಎಲ್ಲರೂ ಜಾಯಿನ್ ಆಗಿ ವಾಚ್ ಮೈ ಆಲ್ ವಿಡಿಯೋ ಫಿಲಮ್ ಲೈಕ್ ಕಮೆಂಟ್ ಮಾಡಿ. ನೀವು ಏರಿ ಶೋಭಾ ಇಜ್ಜಲ್ ತುಲ ಶೋಭಾ ಒಲ್ಲ ಅಜ್ಜಿ ಉಂಡು ತುಲ ಅಜ್ಜಿ ಓಲರ್ ಇಂದು ಸಚ್ಚಿಯ ಶೋಭಾ ತೂಲ ಮಾರದೆಲ್ಲಕ ತಿಳಿಪುನೆ ಸಚ್ಚು ತೂಲ అవే డీపీలో పాడను సచ్చత ಡಿಪಿ ತುಲೆ ಅಂದಿಯ ಡಿಪಿ ದಾದಂದಾಯ್ತು ಶೋಭಾ ಪಾರ್ದಿನ ಡಿಪಿ ಮತ್ತು ಸಬ್ಸ್ಕ್ರೈಬನ್ನು ಮಾಡಿ ಎಲ್ಲರಿಗೂ ಸೂಪರ್ ಸಪೋರ್ಟ್ ಬೊಕ ಇಂಚ ಉಳ್ಳಾರು ಏನು ಸೌಖ್ಯ ಇರೆ ಇಂಚ ಉಳ್ಳಾರು ಅವು ಇರಿಗೂ ಜಸ್ಟ್ ಆಪುಂಡು ಐಡು ಮಲ್ಪುಲೆ ಇಂಕ್ ದಾಲ ಬೇಜಾರಿಜ್ಜಿ. ಹ್ಯಾಪಿ ಬರ್ತ್ಡೇ ಭಾರತಿ ಅಕ್ಕ ವಾ ಬಾ ಹ್ಯಾಪಿ ಬರ್ತ್ಡೇ ಇಂಕ್ ಯಾಪದ ಬರ್ತ್ಡೇ ಇಂಕ್ 14 ನಾನು ಇತ್ತೆ ವಾ ಬರ್ತ್ಡೇ ಮಂಡ ಸಾರಿ ಜೀವರ ಪಿನ್ ಮಾಡ್ರಿ ನೀವು ಪಿನ್ ಮಾಡಿದ್ರಿ ಈಗ ಹೋಗ್ತೀರಿ ಮಾರ ಯಾರ ಅಂಚತ್ತು ಸಚ್ಚು ಇಂಚ ಮಲ್ಪೆರೆ ಇಂಬಿ ಒಂತೆ ಬೇತೆ ಇಜ್ಜಿ ಶೋಭಾ ಅಲ್ಲ ಬರ್ಲೇದ ಸಚ್ಚು ಬರ್ತದಲ್ಲ ಮಾತೆರ್ಲ ವಿಶ್ ಮನ್ಪುಲೆ ಭಾರತಿ ಅಕ್ಕಾಗ ಎಂಕ್ ದಾಯಗ್ ವಿಶ್ ಹಾಯ್ ಡಾರ್ಲಿಂಗ್ ಶೋಭಾ ಎಂಕ್ ಒಂಜಿ ಪೊನ್ನು ನಾರ್ದು ಕೊರ್ಪೆನಾ ಪ್ಲೀಸ್ దా పొక్కడ మరలు కట్టొచ్చి ఏర్పండుది ఒత్తిచ్చి పొక్కడ దాదాద పాతెరొచ్చి దాని ఉండరే యానా ఉండే కోరి సుక్క ಗುಣಕರ್ ಕಾರ್ಲ ಹಾಯ್ ಅಕ್ಕ ಥ್ಯಾಂಕ್ ಯು ಲೈಕ್ ಬರ್ಲಿ ಹ್ಯಾಪಿ ಬರ್ತ್ಡೇ ಭಾರತಿ ಅಕ್ಕ ಮಂಡನ ಮಾರೆ ವಾ ಭಾರತಿ ಎಂಚಿನ ಹ್ಯಾಪಿ ಬರ್ತ್ಡೇ ಅನ್ನ என்னையாப்ப ஹாப்பி பர்த்டே இனி 8 ತಾರೀಕು வரும்பா ವಾ ಯಾಲ್ನ ಬರ್ಪೆ ವನಸಿದು ಬೆಲೆ ಬೆಲೆ ಮರ್ಲತ್ತು ಮೇಡಮ್ ನಿಜವಾದಲ ಮಸ್ತ್ ಟೆನ್ಷನ್ ಉಳ್ಳೆ ಕೋಡೆ ಅಜ್ಜಿ ಮದ್ಮೆ ಆಪೆ ಪಂಡಿರುತ್ತೆ ಮದ್ಮೆ ಆಪೆ ಅರ್ನ ನಂಬರ್ ಕೊರಡು ಎಂಗ್ಲಿಗೆ ಏರ ನಂಬರ್ ಗೊರ್ಪುಜ ಎಂಗ್ಲು ಮೂಲು ಓಲ್ಲ ಪುನ್ನು ನಾಡುಜ பொண்ணு கொற்புல்ನ ಇಜ್ಜಿ ಮದುವೆ ಆವದಿತ್ತನ ಇಲ್ಲದ ಕಲ ಪಂಡದ ಮದುಮೇಲೆ ಎನ್ನಲ ಇವುಡು ಮದುವೆ ಸುದ್ದು ತೆಪ್ಪೊಡ್ಚಿ ಆಂಡತೆ ಎಂಗ್ ಮದುವೆ ಮನ್ಪರೆ ಏರೆಗ್ಲ ಇಷ್ಟ ಇಜ್ಜಿ ಆಂಡೆ ಎಂಗ್ಲಿಗೆ ಎಂಗಲ ಜೋಕುಲಲ್ಲ ಮದುವೆ ಮಂತ್ ಕೊರ ನಿಕ್ಲ ಮದುವೆ ಮಂತ್ ಕೊರದ ನಿಕ್ಲ ಆತ್ಲ ಗತಿಗೆಟ್ಟು ತಿನ್ನಕಲ ಕೆಪದಂಡೆ ಪಕ್ಕಡ ಜಿಡಲ ಇಜ್ಜಿದಾಯಗ್ ಪುನೀತ್ ಹರೀಶ್ ಬೊಕ್ಕ ವಿಶೇಷ ಪೂರ ನಿಕಲ್ನೆ ಪನೋಡು ಪಲ್ನೆ ಬೇಗಡೆ ಮದುವೆ ಮಲ್ಪಲೆ ಆ ಮನ್ಪುಗ ಎಂತ ಕಾಸ್ಕೊರು ಎಂಕ್ 1 ಲಕ್ಷ ಸಾಲ ಕೊರ್ಪರೆ ಬೊಕ್ಕ ಪೀರ ಕೊರ್ಪೆ ಒಂಜಿ 6 ಮಂತ್ ಮಸ್ತ್ ಬಂಗಾರುಲ್ಲ ಇತ್ತಿನ ಇಕ್ಲೆ ಕೊರ್ಲೆ ಕಾಸು 2 ಲಕ್ಷ ಕೊರ್ಲೆ 1 ಲಕ್ಷ ಪೀರ ಕೊರ್ಪೆ ಪುನಃ ಅಟ್ಟರ ಬರ್ಪುನಕುಲೆ ಪುನಃ ಸಚಿನ್ ನೆಟೆ
सच सच बोल नाट्याला बरं पण तुला ಆ ಪುಂಡ ಹೆಡ್ ಮಲ್ಪಿ ನಟನ ಎಡ ನಟ್ಟರೆಲ್ಲ ಎಡ್ಡ ಪುಂಡ ಅವೇ ಓಕೆ ಪಿನ್ ಔಟ್ ಗುಡ್ ಅಕ್ಕ ಥ್ಯಾಂಕ್ ಯು ಯಾನ್ ಪಿನ್ ಔಟ್ ಮಂತ್ ಇದು ದಾದ ಪಂದು ಗುತ್ತಾ ಪೂಜೆ ಅಂದಿ ಅವನಿತ ದಾದಕ್ಕೆ ಮಾತ್ರ ಪೆರಂದ ಗೊತ್ತಿಜ್ಜೆ ಹಿಂಗೆ ಗುಡ್ಲೆ ದಾದೆ ನಿಕಲ್ನ ಲಡಾಯಿ ಪೆಟ್ಟೆ ಕೋಡೆರ್ ದಿಂಚಿ ಪೂರ ಪೂರ ಪೆಟ್ಟೆ ಒಕ್ಕಡೆ ಬರ್ಪಿನಿ ಪೊನ್ನು ಬೋಡು ಮದ್ ನೆನಪಿಲೆ ಒಂಜಿ ವರ್ಷ ಕೊರ್ಲೆ ಆತ ಗತ್ತಿ ಕೆಟ್ಟಿದ್ದ ನಟ್ಟು ನಕಲು ಪೂರ ಲೈವ್ ಬರ್ಪಿನಿ ಲೈವ್ ನಟ್ರ ಅಂಪಡು ಚೆನ್ನಾಗಿ ಆಪನ ಅಂಪಡು ಬೊಕ ಇದು ರಾಗಪಾತೆ ನಾಪು ಮಲ್ಪೊಡು ಏತ್ ಇತ್ತೆ ಕೂಡ ಹೈಡ್ ಮನ್ಪೆರ್ ಬರ್ಪೆ ಎನ್ನ ಆಪಗ ಚಾನೆಲ್ ಜನಕುಲೆ ಇಜ್ಜೆರು ಗೊತ್ತುಂಡ ಏನ್ ಹೈಡ್ ಮಂತ್ ಕುಲ್ಲುಂಡ ಏರ್ಲ ತುಲ್ಲ ಚಾನೆಲ್ ಏರ್ಲ ಹೈಡ್ ಮನ್ಪುಜೆರು ಬತ್ತಿನಕಲು ಬರಂದು ಉಪ್ಪೇರು ಆಂಡ ಅಕಲೊಂಜಿ ವಾಚ್ ಅವರ್ ಬೂರುಂಡ ತಾಪಂಡದ ಮನ್ಪಂದೆ ಗುಲ್ಲೋನು ಬೊಕ ದಾಲತ್ತು ಶೋಭಾ ಐಡಿ ಕುಡಂಜಿ ಐಡಿ ಬರ್ಪೇರು ಅಂಚನೆ ಮಂತನ ಬಕ ದಾಲೆಜ್ಜಿ ಲೈವ್ ದದೇಕ್ ಇದೀಗ ಯೋಗಿಸಿ ಕಮೆಂಟ್ಸ್ ಪಾಡ್ನಗ ಇಂಚ ಹೈಡ್ ಮಂದಾರ ಯಾ ಮಂತಿಜಿ ಯಾನ್ ಯೋಗೀಶನ ಐಡಿಯಾ ಮಂತಿಜಿ ಬತ್ತಿತ್ತೆ ಯಾನ್ ಕ್ಯಾರೆ ಮನ್ಪುಜಿ ಯಾನ್ ಆತಿಗೆ ಮೆಸೇಜ್ ಬಾರ್ದು ಬುಪ್ಪೆ ಓದರ ಬಲ್ಲಿ ಅವೇನು ಪೂರ ಶೋಭಾ ಅಕೌಂಟ್ ಉಂಡು ಶೋಭಕ್ಕಡ ರಡ್ಡ ಅಕೌಂಟ್ ಉಂಡಾ ಇಜ್ಜೆ ಅಲ್ಲ ಒಂಜಿ ಅಕೌಂಟು ಶೋಭಾ ಕೋಟೆ ಅನ್ ಪಂಡದು ಐಟಿ ಬೇತೆ ಬತ್ತಿನ ತಾಯಿ ಕೋಡೆ ರಜತ್ ಪಂಡದು ಬತ್ತೆ ಇನಿ ಶೋಭಾ ಕೋಟೆ ಅನ್ ಬಂದು ಕೋಡೆನೆ ಬೈದೆ ಗುಡ್ ಲೈವ್ ಉಂಡ ಇಜ್ಜಿಗೆ ಎತ್ತ ತಗೊಬ್ಬುನು ಸಚ್ಚೋತಾತ ಎಲ್ಲೇನ ಅಕೌಂಟು ಪತ್ತೊಂದು ಬರುವೇನದ ಅನ್ನ ಬರಡು ಸರಿ ನೆರ್ಪೆ ಇದು ಮಿತ್ತ ಅಜ್ಜ ಯಾನ್ ಹತ್ತು ಮಾರ ಎಣ್ಣೆ ಮಿತ್ತು ಬಾಡಚ್ಚಿ ಮಾರಯ್ಯ ಓ ದುಮ್ಮೆ ಅರ್ಧ ಅರ್ಧ ಡುಲ್ಲೆ ಮುರ್ಕುದು ಅಂಚನ ಅಜ್ಜಿ ಬೈಜಿದಲ್ಲ ಅವ ಐಡಿ ಸರ್ಚ್ ಮಾಡ್ಕೊಡು ಮಾರ್ರೆ ದಾದ ಪಂಡದು ಒನ ಸಂಡೆ ಇಜ್ಜು ಇಜ್ಜು ಮನಿತ ಮನ್ಪೊಡು ತೂಲ ಶೋಭಾ ಇದು ಎಂಚಿನೇ ಏರಿಯೆ ಬೇತೆ ಬೇತೆ ಹೈಡ್ ಬರ್ಪುನಿ ಎಂಚಿನೇ ಇರ್ನ ಹೈಡದ ಪುದರ್ ಮರ್ಲಗಟ್ಟೊಂದು ಶೋಭಾ ಹೈಡ್ ಮನ್ಪವ ಅವೇನು ಓದು ನನ್ನ ಬುರ್ಚಿ ತೂಲ ಯಾನ್ ಪಂಡಿನ ಸುಲ್ಲ ಯಾ ಪನ್ಪುಜಿ ಶೋಭಾ ಮರ್ಲು ಕಟ್ಟೊಂದಿಲ್ಲ ರೇಟ್ ಜಾಸ್ತಿ ಕೆಲ ಹನೆ ಬರನೇ ಈತೇನ ಅಂದ ಮಾರ್ರೆ ಭಾಷೆ ಜನಿನ ಶೋಭಾ ಒನ್ನ ಸಂಡ ಅದಾದ ಕಜ್ಜಿ
ಶೋಭಾ ಶೋಭಾ ಇಜ್ಜಲ್ ಮರೆ ಏರ್ಲೆ ಇಜ್ಜಿರಿ ಆ ಬೊಕ್ಕಡೆ ಕುಲ್ಲೋನು ಇಂಚಿನೇನು ಪೂರ ತೂವರೆ ಕುಲ್ಲು ನಾನು ವನಿತ ವನ್ನಸಂಡ ಒಂದು ಓಡ್ಪಂದು ಮನ್ಪುನಿ ಆ ಲೈವ್ ಬರ್ರೆ ಬಲ್ಲಿ ಬಂಡದು ಇದು ಅಜ್ಜಿನ ಮಿತ್ತದಿರು ಉಂಟು ಇದೇ ಗುಂಜಿ ಸ್ಟ್ಯಾಂಡ್ ತೆತ್ತೊಂಡ್ರೆ ಆಪುಜಿ ಅಂತ ನಟ್ಲಿಕ್ಕೆ ಮರ್ಯಾದೆ ಐಕೆ ಬುಡಿ ನಾನು ಲೈವ್ ಮನ್ಪುಜಿ ಆಯ್ ಪನ್ನೊಂದಿರ್ಲಿ ಯಾನು ಮಸ್ತ್ ಚಾನಲ್ ಐಡಿ ಬರ್ಪೆ ಯಾನ್ ಐಡಿ ಬಂತಂದೆ ಪೋಪುನು ಲಾಸ್ಟಿಗೆ ಎನ್ನ ಚಾನಲ್ ಡೆಡ್ ಆಪುಣ ಆತೆ ಜಾಸ್ತಿ ಮನ್ಪೆರ ಬರ್ಲಿ ಮಾರ್ರೆ ಆತ್ಲ ಆಕುಲು ಬೋಟ್ ಬಂದು ಎನ್ನ ಚಾನಲ್ ಪೆಟ್ಟ ಹೊಡ್ ಪಂಡದೆ ಬರೋದಿರ್ಲೇರು ಗೊತ್ತಾಂಡ ನಮ್ಮ ರೀಡ್ ದಯ ಮನ್ಪುರ ಅವೇನ್ ಪೂರ ಎಂಕಲಾತಿಗೆ ಎಂಕುಲು ಬೇತಿನ ಹೋದ ಅಕುಲು ಏತಂದು ಪಾಡೇರು ಮೆಸೇಜ್ ಆಯ್ ಪಂಡಿತ ಎನ್ನ ಚಾನಲ್ ಪೆಟ್ಟ ಆವಡ್ ಪಂಡದೆ ಒಂದು ಏರ್ನ ಕಡೆರ್ದು ಬೈದಿನಿ ಹಿಂಗೆ ಗೊತ್ತುನು ಶೋಭಾ ಪೊಕ್ಕಡೆ ಮರ್ಲು ಕಟ್ಟೋರು ಅಕುಲೆ ನಾನು ಮೆಸೇಜ್ ಓದರು ಅಂದು ವನಿತ ಮೆಸೇಜ್ ಓದರ ಬಲ್ಲಿದ ಆಯ್ ಓದು ನಮ್ಮ ಓದುಂಡತ ಗೊತ್ತಾಪಿ ನಮ್ಮ ಓದಿಜಿನ ಕ್ಯಾರ್ ಮಂತಿಜಿನ ಓಪುಂಡು ಎನ್ನ ಚಾನಲ್ ಡೆಡ್ ಆಪುಂಡು ಪೊಕ್ಕಡೆ ಯಾನು ಈತು ಬಂತದು ವೇಸ್ಟ್ ಇಡೆ ಮುಟ್ಟ ಬರ್ತದು ಈ ಆಯ್ ಬಂದ್ರೆ ಎಂಡ 25 ಅಕೌಂಟ್ ಬರ್ಪಯ್ಯ ನೀಗ್ಲು ಏತೆ ಡಿಲೀಟ್ ಮನ್ಪಾರ ಆತ ಎನ್ನ ಅಕೌಂಟಿಗೆ ಬಿಟ್ಟು ಪೂರ್ಣ ಬೇತದ ಆಲ ಆಪುಜಿ ಪಂಡ ಅರ್ಥ ಆಪುಜಿ ನಿಕ್ಲೆ ಮಾತ ಆಲ್ ಬನ್ ಪಲ ಇರು ಮರ್ಯಾದೆ ಕೊರ್ಪಾರ ಅಂಚ ಕೊರ್ಪಾರ ದಾದ ಮನ್ಪುನ್ ಪನ್ ಯಾನ್ ಎಲ್ಲ ದಿಂಚಿ ನಾನು ಎಂಕ್ ಲೈವೇ ಬರ್ಚಿ ಆನ್ ಚಾನಲ್ ಮಂತ್ ಪಾಡ್ವೆ ವಿಡಿಯೋ ಒಂದು ಮಂತ್ ಸತ್ಯ ಎಂಕ್ ಬೇಜಾರಾಪುನ ಅಂಚ ಮಾತ ಇತ್ತೆ ಮಾತೆರ್ಲ ಚಾನಲ್ ಮಂತೊಂದಿಲ್ಲ ಗೊತ್ತು ನಕ್ಲಿಗೆ ಏತು ಎನ್ನರ್ದು ಕಡೆ ಐಡ್ ಬರೋದುಂಡು ಆರ್ ಪನ್ಪೆದ ಬೆನ್ನಿಗೆ ಅದೇ ದಾದ ಮೆಸೇಜ್ ಬರೋದುಂಡು ಆರ್ ಪನ್ಪೇರಿ ಯಾನ್ ಹೈಡ್ ಮನ್ಪುಜಿ ಆಯ್ ಪಡಂದೆಪ್ಪೆ ಬಚ್ಚಿನ ಆಯ್ನೆ ಮನ್ಪಂದೆ ಕುಲ್ವೆ ಅಕ್ಲಿ ಸೀಕ್ ಗೊತ್ತಾಯ್ನದ ಒಂಜಿ ದಿನ ಓಲಂಡ ಬೂರ್ದು ಸೈಪೇರ ಆತೆ ಒಕ್ಕಡೆ ನಮ್ಮ ಅವೇನು ಕೂಡ ಮಂತೊಂದು ಮನ್ಪುಂದ ಆದೆಕ್ ಎನ್ನ ಚಾನಲ್ ಪೆಟ್ಟಾಂಡ ಬಕ್ಕ ಏರುಲ್ಲೆ ಪನ್ ಆತ ಬಂಗ ಇಡೇ ಮುಟ್ಟ ಯಾನವೇನು ಒರಿಪಂದು ಬೈದೆ ಯಾನ್ ಪಂತ ಇಟ್ಟು ಹೈಡು ಆಪುಂಡು ಚಾನಲ್ ರೀಡ್ ಮನ್ಪುಂಡು ಅವೇನು ಏತು ಯಾನ್ ಮಂತಂದು ಬರಲಿ ಯಾನ್ ಪಂತೆ ಮೆಸೇಜ್ ಓದೋರ್ಚಿ ಸಯ್ಯಡಾಯ್ ಬರಂದು ಇಪ್ಪಡಾಯ್ ಬರಂದೆ ಇಪ್ಪಡು ಗೆಂತಿಜಿನಾಂಡ ಅವೇನು ಪೂರ ಬಾಕಿದಾಕಲ ಚಾನಲ್ ಅಂಚತ್ತು ಗೊತ್ತಾನ ಏತು ಅಕಲ್ ಬತ್ತನಲ್ಲ ಗೆನ್ ಪೂಜೇರಿ ಏರ್ಲ ಸುಮಾರು ಚಾನಲ್ ಪೋಯಿ ಅವೇನು ಬುಡ್ದು ಏರ್ಲ ಓದು ಜೇರು ಅಯ್ಯ ಅಕಲ್ ಅದು ಪಾರ್ದು ಅಕಲ್ ಬಚ್ಚಿದ್ದು ಪೋಪೇರು ಶೋಭಾ ಗೆನ್ಪೆರ ಬಲ್ಲೆ ಅವೇನು ಪೂರ ನಮ್ಮ ಓದಿಜಿನ ಅಕಲ್ ದಾಯ ಪಾಡುವೇರು ಮೆಸೇಜ್ ಅಕಲ ಅದಕ್ಕೆ ಪಾರ್ದು ಬಚ್ಚಿನಾಗ ಪೋಪೇರು ನಾನು ಯೂಟ್ಯೂಬ್ ಕೆಲವು ಸರ್ಚ್ ಮನ್ಪೆ ಗೊತ್ತುಂಡ ಏತ್ ಐಡು ಮಂತನ ದಾದ ಆಪುಂಡು ಎನ್ನ ಚಾನಲ್ ಪೆಟ್ಟು ಬೂರುಂಡು ವ್ಯೂವರ್ಸ್ ಪೋಪುಂಡು ಸಬ್ಸ್ಕ್ರೈಬರ್ ಡೌನ್ ಆಪುಂಡು ಎನ್ನ ಚಾನಲ್ ಅಲಕ್ಕ ಐಡು ಬೂರುಂಡು ಬೊಕ ಪ್ರೇಜನಿಜ್ಜೆ ಎನ್ನ ಚಾನಲ್ ಡೆಡ್ ಆಪುಂಡು ಯಾನ್ ಈತ್ ಮಂತಿನ ಬಂಗಾಡು ಪೋಪುಂಡು ಬೊಕ 4 ಜನ ಪತ್ತೊಂದು ಯಾನ್ ಐಡು ಲೈವ್ ಮಂತನ ದಾದ ಪ್ರೇಜನ ಬನ್ಗೆ ನನ್ನ ಹಿಂಗಿತ್ತೆ ವೈಟ್ ಸ್ಟುಡಿಯೋ ಪೋಡು ಆಯ್ತಾ ಚಾನಲ್ ಆ ಒಂಜಿ .ಅಂಚ ಉಂಡಾಯ್ತು ಪ್ರೋಮೋ ಪೋದು ಯಾನ್ ಕೂಡ ಯಾನ್ ಹೈಡ್ ಮಂತಿನ ಕ್ಲೀನ್ ಕೂಡ ರಿಮೂವ್ ಮನ್ಪೋಡು ಅವು ಪೂರ ಬಂಗಾತ ಹಾಯ್ ಆಯ್ ಸೈಯಡ್ ಮಾರೇದೆ ಪಾಡಂಚಿ ಮರ ಕಟ್ಟದು ಸೈತಿನಾಯ್ ಸೈತೇ ಪಾಡು ಆಯ್ ಬರ್ಪನೇ ಬುರ್ಚಾಯ್ ಏನ್ ಬತ್ತಿ ಈರ್ ಬಲ್ಲೆ ಈರೆಗತ್ತಿ ಆಕಲೊಂದು 25 ಐಡಿ ಬತ್ತಂ ಬರ್ಪುನಿಯೇ ಕರ್ಮ ಆಯ್ ಪನ್ಪೆ ಈ ಆಯ್ ತೂಲ ಶೋಭಾ ಅಂದು ದಾದನ ಬೋರ್ಡ್ ಬಂದು ಎನ್ನ ಚಾನಲ್ ಬೆಟ್ಟು ಪೂರಡ್ ಪಂಡದು ಏರ ದಾದನ ಮನ್ಪುನು ಈ ಒಂಚೂರು ತಿಂಕ್ ಮನ್ಪು ಆಯ್ ಪನ್ಪಿನ ಪಾತೆರ ತುಲ ಈ ಅರ್ಥ ಮನ್ಪು ನಮ್ಮ ಅವಿನ ಪೂರ ರ್ಯಾಶ್ ಅದ್ದೆತಂದ್ರೆ ಬಲ್ಲಿ ಆಯ್ ಸಯ್ಯಡೈಟಿ ದೇವಿಯರ್ನ ಮಿತ್ತು ಬುಡ್ಕ ಆಯ್ ಬರ್ರೆಗ್ ಮೊಬೈಲ್ ಇಪ್ಪರ ಬಲ್ಲಿ ಲೈಕ್ ಡನ್ ಥ್ಯಾಂಕ್ ಯು
ಇದು ಬೋರ್ಡ್ ಬಂದು ಮನ್ಪುನು ಶೋಭ ನಿಕ್ಕೆ ಅಂದಾದ ವಿಷಯ ಅಂತ ಪನ್ಪೇನ್ ಬೊಕ್ಕ ನಿಕ್ ಮೆಸೇಜ್ ಹೆಂಗೆ ಗೊತ್ತುಂಡು ಈ ಆಲೋಚನೆ ದುಮ್ಮು ಬರೋದಿತ್ತೇರಿ ನಮ್ಮ ಚಾನೆಲ್ಡವ ಈ ಆಲೋಚನೆ ನಮ್ಮ ನಿರ್ದು ಉಂಟದ ಅವು ಬೇತ ಚಾನಲ್ ಪೋಂದಿತ್ತದು ಅಲ್ದ್ರ ಬಕ್ಕ ಆಯ್ನ ಸೀನ್ ಒಂದು ಪುರ ಸರಿ ಥಿಂಕ್ ಮನ್ಪು ಅವು ಏರಿಂದು ಗೊತ್ತಿಜ್ಜಿ ಕೋಡೆ ಒಂಜಿ ರಜತ್ ಪನ್ಪಿನ ಅಕೌಂಟ್ ಬರ್ತಂಡು ಯಾನ್ ಶೋಭಾ ಬಂಡೆ ಆಂಡ್ ಅಲ್ದ್ರ ಬಕ್ಕ ಶೋಭನ ಅಕೌಂಟ್ ಬರ್ತೀನಿ ಶೋಭನ ಡಿ ಪಿದ ಫೋಟೋನು ಸ್ಕ್ರೀನ್ ಶಾಟ್ ದೆಪ್ಪುನು ಆಯ್ ಶೋಭಾ ಕೋಟೆಯನ್ನು ಬಂದು ಬರ್ತೀನಿ ಬರ್ತದೆ ಯಾನ್ ಶೋಭಾ ಶೋಭಾ ಪನ್ಪಿನಿ ಅಲ್ತಕ ಕೂಡ ಎಂಕುಲು ಹೈಡ್ ಮಂತಕ್ಕೆ ಕೂಡ ಬೇತೇನೆ ಒಂಜಿ ಬ್ಯಾಡ್ ನೆಟ್ಟ ಪುದರ್ಡ್ ಬರ್ಪುನಿ ಐಟ್ ಬರ್ತದೆ ಇರು ಓದುಲೆ ಎನ್ನ ಪುದರ್ ಓದುಲೆ ಪನ್ಪಿ ದಾಯಗೆ ಎಂಕ್ ಮರ್ಲ ನಿಮ್ಮ ವಿಡಿಯೋ ಮಸ್ತ್ ಎಲ್ಲ ನೀಡ್ತೀನಿ ಆ್ಯಂಡ್ ಎಲ್ಲ ನೋಡ್ತೀನಿ ಸೂಪರ್ ಸಪೋರ್ಟು ನನಗೆ ಬಾಯಲ್ಲಿ ನೀರು ಬಂತು ರೀ ಚಿಕನ್ ನೋಡಿನಾ ಆಯ್ಕೆ ಕರ್ಮ ರಿಟರ್ನ್ಸ್ ಆಪುಂಡು ಬುಡು ಏರೊಂದು ಗೊತ್ತಿಜ್ಜಿ ಆಯ್ನೆ ಸೈತು ಗೊತ್ತಿನ ವಿಡಿಯೋ ನೋಡ್ತೇನೆ ಓ ಆಯಿತು ಎಂಕೆ ನಾನು ನೋಡ್ತೇನೆ ಪೊನ್ನು ಮಾರ್ಲೆ ಬತ್ತೆ ಅತಿ ಇರೆಗೊಂಚೂರು ಮಾನ ಮಾಯದು ಒಂಚೂರ್ಲೆ ಇಜ್ಜ ಅತಿ ಯಾನ್ ಕೇನು ಇರೇ ದಾದ ಲಾಭ ಉಂಡು ಒಂದು ಕೇನು ಯಾನ್ ಈತೆ ಕೇನು ಇರೇ ದಾದ ಲಾಭ ಉಂಡು ಎನ್ನ ಚಾನಲ್ಗೆ ಅಂಚ ಬರ್ತದೆ ಐಡ್ ಮನ್ಪಾರಗೋಸ್ಕರ ದಯಗ್ ಬೋಡ್ದ ವಾ ಉದ್ದೇಶ ಎಡ್ಡೆ ಬರ್ಪಾರ ಎಡ್ಡೆ ಬಾತಿರ್ಲಿ ಎಂಕು ಪೂರ ಇತ್ತ ಮಾತಾಡಲು ಎಡ್ಡೆ ಬಾತಿರ್ ಜನ ಅವು ಪೂರ್ದು ಇಂಚ ಮಂತನೆ ಎಂಚ ಪನ್ಲೆಗೆ ಚೇತು ಚೇತನ ನಾನು ವೆಜ್ ಹೌದಾ ಉಲ್ಲರೇ ಉಲ್ಲ ಕರ್ಮ ರಿಟರ್ನ್ಸ್ ವೆಯ್ಟ್ ಏರಿ ಪೊನ್ನು ಮರ್ಲಿ ಏರ ಸೈತು ಬರ್ತೀನ ಅವು ಅಂದಿ ಶೋಭಾ ಯಾನ್ ಈತೆ ಪನ್ಪುನು ದಾದ ಮನಿ ಪೋಚಿ ಬುಡು ದೇವಿರು ಉಳ್ಳೇರು ದಾದ ಬೋರ್ದ ರಾವಡ್ ಏರು ಏರು ಆಯ್ಕೆ ಇರದ ఆయన ಸಂಬಂಧನ ತಾಯಿಗ ఆయన ಜೋಕುಲ ಕೇನ್ಯಾರೆ ಡೈಲಿ ನಿಮ್ಮನೆ ನಮಗೆ ನಾನ್ ವೆಜ್ ಇರುದ್ರಿ ಶೋಭಾ ಮನಿ ಪಂದೆ ಕುಲ್ಲು ಪಾತೆರೊಚ್ಚಿ ಶೋಭಾ ಕ್ಯಾರ್ ಮನ್ಪೊಡ್ಚಿ ದಾದಿ ಮಸ್ತ್ ದಪ್ಪ ಆತರು ತಿಂದು ಇಲ್ಲಡು ಕುಲ್ದು ತಿಂದು ಶೋಭಾ ಕ್ಲೋಸ್ ಫ್ರೆಂಡ್ ఆయన కారం ముద్దలు బల్దేతోనే ಕ್ಲೋಸ್ ಫ್ರೆಂಡಿಗೆ ఆయన కారం ముద్దలు బల్దేతోన్ సైలి ఐకి ఎన్న ఛానల్ బతదు ఇంచ ఉపద్రమ అన్పుందాయిಗೆ మల్లెజ్జి ఆయన ಕ್ಲೋಸ್ ಫ್ರೆಂಡ್ ఆయన ತೂಪಿನಾರು ಒರಿ ಉಲ್ಲೇರತೆ ಯಾನ್ ನಮ್ಮನ ಕೊರಗಜ್ಜಿ ಉಲ್ಲೇರತೆ ತೂಕ ఆయన ಈರ ಬಂಡದು ಯಾನ್ ನಮ್ಮನ ಅಪ್ಪೆಲನ್ನ ಕೈ ಬುಡಂದು ಏತ ಅನ್ಯ ಮನ್ಪ ಆತ ತಿನ್ಪೈ ಆಯ್ತ ಪ್ರತಿಫಲ ಕೊರಂದೆ ಬುಡಯ್ಯರು ದೇವೇರ್ ಒರೇನ ಬಂಜಿಗೆ ಹಾಕ್ಯಾರ ಬಲ್ಲಿ ಒಂಜ ನೀ ಕಾತಿತ್ತನ ಪೋದ ఆయన ಕಾರ ಮುದ್ದೆಲ್ಲ ಬರ್ದೆ ಸೈಯೊಲ್ಲತ್ತ ಪೊಕ್ಕಡೆ ದಾಯಗಿಂಚ ಬತ್ತು ಅನ್ಯಾಯ ಮನ್ಪೋಲ ಒಂಜಿ ಪೊನ್ನಾಗು ಈ ಮೀಸೆ ಎತ್ತಿನ ಆನ ಪೋದ್ ಗೀಸದು ಕುಲ್ಲು ಮಮ್ಮ ಮೀಸೆ ಪೊನ್ನಲಕ ಮನ್ಪುನೇಕ್ ಎಂಕ್ಲಿಗೂ ಪುರ್ಸೋತಿಚ್ಚಿ ಎಂಕ್ ಪುರ್ಸೋತುಂಡಿಯ ತಿನ್ನರೆಗ್ ಬಕ ನಿನ್ನ ನಾನು ಲೆತ್ತೇನ ನಿನ್ನ ಎನ್ನ ಚಾನಲ್ಗೆ ಬಲ ಪಂಡದು ಇಜ್ಜಾತ ಬಕಡೇ ಬರೋಡು ನಿಕ ಆತ್ಲ ನಾಚಿಕೆ ಮಾನ ಮರೆ ಚೂರ್ಲೆ ಇಜ್ಜ ಎನ್ನ ಚಾನಲ್ ಬರ್ತದು ಪಾತೆರೆಗ್ ಈತ ನೆರ್ನಲ್ಲ ಕೆಲರು ಬರ್ಪುಜೇರ್ ಮಾರ್ರೆ ಬೇಜಾರದು ಅದು ಈತ ನೆರ್ನಲ್ಲ ಕೆಲವು ಚಾನಲ್ ಬರ್ಪುಜೇರಿ ಬೇಜಾರ ಮಕ್ಕಳ ಚಾನಲ್ ಅಂಚ ಮನ್ಪೇರು ಇಂಚ ಮನ್ಪೇರು ಇರಿಗೆ ಒಂದು ಚೂರ್ಲ ನಾಚಿಕೆ ಮಾನ ಮರೆ ಚೂರ್ಲೆ ಇಜ್ಜಿ ಆಯ ಪಂಡೆ ಇಂಬಿ ಪಂಡದ ನಿರ್ನ ಮಗೆನ ಸಾವು ಒಂಜಿ ಸರಿಟ್ ಮತ್ತೆ ಪಾತಿರ್ಲಿ
ಆ ಎಲ್ಲ ಪನ್ಪೆ ಪೋದು ಬಲ್ದದ ಸೈಲ ಬಂಡು ಸೈಪರೇರು ಪೀ ತಿನ್ರೆ ಪನ್ಪೆ ತಿನ್ಪಾರ ಇಂದು ದಾಲ್ ಹತ್ತು ಇಂದು ಯಾನಿತ್ತ ಪಂಡೆತ ಇಂಚ ನೆರ್ತ ಅಂಚ ಪಂತ ಪಂಡ ಐಕ ಅಂಚ ಪಾತ್ರೆ ಬರ್ಪುಂಡು ಬೊಕ್ಕ ದಾಲ್ ಹತ್ತು ಹೆಂಗೆ ಗೊತ್ತುಂಡು ಮಲ್ಲೆಜ್ಜಿ ನನ್ನ ಇಂಚ ಮತ್ತ ಪಂಡೆಡ ತೂಪಿನಾರು ಓರಿ ಉಲ್ಲೇರತ ಆಯ್ತ ಪ್ರತಿಫಲ ತಿನ್ನುವ ಶೋಭಾ ಆತೆ ಬಿಡು ಮನಿ ಪಚ್ಚು ಬಿಡು ಪನಂದೆ ಬಡ ನಮಗೆ ಎನ್ಪು ನೆನೆ ಬರ್ಚಿ ಅಂಚ ಮಾತ ನೆರ್ರೆಗಿಚ್చింది నీకు ಗೊತ್ತುಂಡಾ ಆ ಬೊಕ ಬ್ಯಾಡ್ ಕಮೆಂಟ್ ಪಾಡ್ನಾಗ ಅವಾಗ ಎಂಕ್ಲೆ ಬೇಜಾರ ಅಪ್ಪಜ ಒಂಜಿ ಪೊನ್ನನ ಎದುರು ಈತ ಪಾತಿರ್ವತ್ತೈ ಅಪ್ಪ ನಿಕ್ಲೆ ಬೇಜಾರ ಅಪ್ಪಜ ನಿಕಲ ಮನಸ್ಸು ಉದ್ದೇಶ ಒಪ್ಪುನೆ ಅವೇನಾ ಅಂದು ನಿಕ್ ದಾದ ಎನ್ನ ಮಿತ್ತ ಪಾಗ್ಯ ಉಂಡ ದಾದನ ಸಾವು ನಿಕ್ ದಾದನ ಇಲ್ಲದ ಕಂಡರ ವೇದನ ಅತ್ತ ನಿಕ್ ಸಾದಿರ್ ಪೋನ ನಿಕ್ ದಾನೆ ನೆರ್ತೇನಾ ಈ ಏರಿಂದೆ ಗೊತ್ತಿಜ್ಜಿ ಮಾರ ಹೆಂಕ್ ನಾನಲ್ಲ ಈ ಏರ್ ಬಂಡದೆ ಹೆಂಕ್ ಗೊತ್ತಿಜ್ಜಿ ಪೊಕ್ಕಡೆ ಬರ್ತದಾತ ಇಂಚ ಮನ್ಪುನು ಪಜ್ಜು ಎನ್ನ ಚಾನಲ್ ಏರನ್ನ ಹೈಡ್ ಮಂತ್ರ ಈಗ ದಾದಲ್ಲ ಮನ್ಪೊಲಿಯಾ ಮೊಬೈಲ್ ಗೊತ್ತು ಇಂಕ ಎನ್ನ ಮಗೆಯಲ್ಲಿ ಆಯ್ ಮನ್ಪಿ ಆಯ್ ಕಂಪ್ಯೂಟರ್ ವರ್ಕರ್ಗೆ ಆಯ್ ಗೊತ್ತು ಪಂದೆ ಕುಲ್ವ ದಾದ ವಿಷಯ ಎಲ್ಲ ಅವೆಂಚ ಕಂಪ್ಲೇಂಟ್ ಮನ್ಪುನು ಒಂದೇ ಪನ್ಪನ್ ಯಾ ಮುರೈನ್ ರಜತ್ ಬತ್ತಿನಲ್ಲ ಯಾನ್ ಸ್ಕ್ರೀನ್ ಶಾಟ್ ದೆತ್ತೀತೆ ಕೋಡೆ ಶೋಭಾ ಕೋಟಿಯನ್ ಬತ್ತಿನಲ್ಲ ಸ್ಕ್ರೀನ್ ಶಾಟ್ ದೆತ್ತೀತೆ ಇತ್ತೆದಲ್ಲ ಯಾನ್ ಸ್ಕ್ರೀನ್ ಶಾಟ್ ದೆತ್ತೀತೆ ಅದು ಒಂಜಿ ಬತ್ತೇರಿ ಬನ್ಕ ತಮಾಷೆ ಪಾತೇರಿವೇರು ಓಕೆ ತಮಾಷೆ ಪಾತೇರಿವೇರು ಎಂಕುಲ ತಮಾಷೆ ಪಾತೇರನುಪ್ಪ ಈತ್ ಜನ ಉಲ್ಲೇರು ಎಂಗಲ್ಲ ಇತ್ತ ಅಜ್ಜಿ ಟ್ರೋಲ್ ಆರು ಅಜ್ಜಿ ಕತೆ ಟ್ರೋಲ್ ಆರು ಉಲ್ಲೇರು ಬೊಕ್ಕ ಮೇರು ಜೈಕೆ ಉಲ್ಲೇರು ಎಂಕಲ ತಮಾಷೆ ಪಾತೇರು ಮುಪ್ಪಿರು ನಾನು ಇಂಚಿನ ಮಾತು ಇನಿ ಮುಟ್ಟ ಎಂಕ್ಲ ಹಾಕ್ಲು ಬೊಡ್ಚಂದಿನ ನೆಕ್ ಪಾತೇರು ಜೇರು ಈ ಎಂಚಿನಲ್ಲ ಮನ್ಪು ಮಾರಾಯ ಯಾನ್ ಎಡ್ಡೆಡೆ ಇತ್ತೀನತ ಎಂಕ್ ಎಡ್ಡೆಡೆ ದೇವೇರು ಮಂತದೇರು ದೇವೇರು ಅಲ್ಪ ಆರು ಯಾನ್ ನಮ್ಮನ ಎನ್ನ ಅಪ್ಪೆ ಉಂಡತ ಆರೆನ್ನ ಕೈ ಬಿಡ ಎರವ ಈ ಅಂಚ ಮಂತಡ ಯಾನ್ ಏರ್ ಪಂಡದು ಗೊತ್ತುಂಡ ಯಾನ್ ಯಾಪ ನಿಕ್ ನೆರ್ತೆ ಗೊತ್ತಿತ್ತನೆ ಎದುರೇ ಬಲತ ತಿಕ್ಕಿನ ಐಗಿಡ್ ಬರ್ಪನೇಕ ಎದುರು ಯಾನ್ ಇಂಚಿತ್ತನೆ ಬಂಡದ ಎದುರು ಬಲತ ಅವಾಗ ಯಾನ ತೂಪೇತ ಬೇತ ಬೇತ ಐಡಿ ಬತ್ತ ದೆಂಗದು ಕುಲ್ಲುಂದ ಈಗ ದೆಂಗದು ಕುಲ್ಲು ನೆಡ್ದುಂಡತ ಫೇಸ್ ಟು ಫೇಸ್ ಪಾತೇರಿ ಇತ್ತ ಯಾನ್ ಇಂಡ ಎದುರೇ ಪಾತೇರಿ ಯಾನ್ ಏರಂದು ಗೊತ್ತುನ ಈಲ ಎಂಕ್ ಏರು ಬಂದು ಗೊತ್ತಾವಡತ ಪೊಕ್ಕಡೆ ಕಂಡದು ಬತ್ತದ ಐಡಿ ಬತ್ತ ಉಂತುಂಡ ಏರಿಗೆಲ್ಲ ಗೊತ್ತಾಪುಜಿ ಅರ್ಥ ಅಂಡ ಯಾನ್ಲ ನನ್ನಂಜಿ ನೆಕ್ ಪೋದು ಅಂಚೆನೆ ಪನ್ವೆ ಐಡಿ ಚೇಂಜ್ ಮಂತಂದು ಪೋವಲಿ ಅಂದ ಏರ್ದು ಗೊತ್ತಾಂಡತ ಯಾನ್ಲ ತೂಪುನು ಇಜ್ಜಿ ಶೋಭ ಏರಿಯಾ ಅಂಚಿನ ನೆರ್ತಿನ ಆಕುಲ್ ಜನ ಆ ಜನ ಬರೋ ಚಾನ್ಸ್ ಇಜ್ಜಿ
ಇಜ್ಜಿ ಏರೆಗ್ ನೆರ್ತೆ ಯಾನ ಹೈಡಿಡು ನೆಟ್ ಚಾನಲ್ ಯಾನ್ ಏರೆ ನೆರ್ತೆ ಈ ಆಪ್ ಉಂಡತ ಈ ಪಾರ್ದತ ಪೊನ್ನು ಮರ್ಲೆ ಬಂಡ ದೈಟ್ ಒಂಜಿ ಕೆಲಸ ಮನ್ಪು ಈ ಆಪ್ ಉಂಡ ನಿನ್ನ ರಿಯಲ್ ನೇಮ್ ಪನ್ನು ಏಪ ನೆರ್ತೀನಿ ದಾದ ನೆರ್ತೀನಿ ಪನ್ನು ಏರ್ನ ಕಡೆ ಬತ್ತೀನಿ ಇಂದು ಬಲ್ಲ ಮೊಕ್ಕತ್ತುರ ನೀಸೆ ಉಂಡತ ನಿಕ್ ಯಾನ್ ಪೊನ್ನು ಮಗಲ ಅದೇನು ಎದುರು ಪಾತಿರಂದಿಲ್ಲ ಈ ಆನ್ ಮಗೆ ಅದು ಬಲ ಈ ಎನ್ನ ಐಡ್ ಮನ್ಪು ಚಾನಲ್ ಈ ಒಲ್ತದ್ದು ಬೈದ ಯಾನ್ ಅಕಲ ಚಾನಲ್ ಯಾನ್ ರಿಪೋರ್ಟ್ ಮನ್ಪೇನ್ ಈ ಬೈದಿನ ಚಾನಲ್ ಹೆಂಗ್ ಗೊತ್ತುಂಡು ಏರ್ ಪಂಡದು ಯಾನ್ ಅಲ್ತದ್ದು ಮನ್ಪೇನ್ ಓಕೆನಾ ಲಾಸ್ಟಿಗೆ ಈ ಒಂಜತ್ತು ಒಂದಿನ ಐಡ ಎಲ್ಲವು ನಿಕ್ಕಿಯಾನು 10,000 ಕೊರ ಹೆಂಗ್ ತಾನೆ ಮರ್ಲು ಬೈದನ ನಿಕ್ಕಿ 10,000 ಕೊರ್ರೆಗ್ ಅಂಚಿನ ಕಾಸು ಇರ್ತದೆ ಬೇತ ಬೈದ ತಕಲ ಕಡೆ ಇರ್ದೈತಲ್ಲ ಅತಿ ಅಕ್ಕ ಅಂಚಿನ ಕ್ಲೀನ್ ಹೈಡ್ ಮನ್ಪುಲೆ ಇಚ್ಚಿಂಡ ಎಂಕುಲು ಬರ್ಪುಜ ಅತ್ತು ರಡ್ಡು ಸರ್ತಿ ಹೈಡ್ ಮಂತ ಯಕ್ಷಿತ್ ರಡ್ಡು ಸರ್ತಿ ಹೈಡ್ ಮಂತ ಬೇತ ಬೇತ ಚಾನೆಲ್ ಬರ್ತದೆ ಚಾತಿನ ಪುರ ಪಾತೆರೊಂದುಲ್ಲೆ ಯಕ್ಷಿತ್ ಇಂಬರೆಗೂ ಒಂಜಿ ಹೈಡ್ ಚಾನೆಲ್ ದ ಟೆನ್ಷನ್ ಪೊಕ್ಕಡೆ ಮುಲ್ಪ ಅಚ್ಚಿತ್ತಿನ ಅತ್ತಿ ಯಕ್ಷಿತ್ ರಡ್ಡು ಸರ್ತಿ ಹೈಡ್ ಮಂತುಂಡು ಒಂದು ಮೂಜಿನ ಆಯಗ್ 25 ಚಾನಲ್ ಉಂಡಿಗೆ ಆಯಗ್ 25 ಐಡಿ ಉಂಡಿಗೆ ಆ ಐಟ್ ಬರೊಂದೇ ಉಪ್ಪಿಗೆ ಅರ್ಥ ಮಂಪುಲಿ ಇತ್ತ ಪನ್ನೊಂದುಲೆ ಎಂಕ್ ಕಾಸು ಕೊರ್ಲೆ 10,000 ಮಾಡದು ಯಾನ್ ಎನ್ನ ಸುದ್ದಿ ಬರ್ಪುಜೆಗೆ ಎನ್ನ ವಿಷಯಕ್ಕೆ ಬರ್ಪುಜೆಗೆ ಯಾನ್ 10,000 ಕೊರುಡುಗೆ ಆಯಗ್ ದಾದ ಸಾರಿ ನಿಕ್ಲು ಬರ್ಪಿನಕ್ಲಿ ಇಲ್ಲಡಿ ಏರ್ಲಿ ಇಜ್ಜೇರ ಅಂದತ ಅಮ್ಮ ಅವಡು ಮೆಗ್ದಿ ಅವಡು ಪಲಿಯ ಅವಡು ಅದು ಮದಿಮೆಂತ ಆತಿಜಿ ಓಕೆ ಬುಡ್ಲ ಅಣ್ಣ ಮೆಗ್ದಿ ಪಲ್ನಕ್ಲು ಮತ್ತೆ ಏರ್ಲಿ ಇಜ್ಜೇರ ಅಂದ್ ಪೂರ ಬುಡ್ದೆ ಬುಡ್ತೇರ ಅಂದ್ ನಿಕ್ಲು ಇಲ್ಲದಕ್ಲೆ ನಂಚೆನ್ನು ತೂಪರದಾದನ ಹೆಂಗಾಗ ತೆಜ್ಜಿ ಮಾರ ಎಂಗ್ಳು ಪಾಪ ದಕ್ಕು ನಿಕ್ಕ ಕಾಸು ಕೊರ್ದು ದೊಡ್ಡ ಹೆಂಗ ಇಲ್ಲ ತಿನ್ಪಿನಕ್ಕಲೆ ನಮ್ಮ ಒಂಜಿ ಹುಷಾರಿಜ್ಜಾನೆ ನಮ್ಮ ಉಂಡು ಓಕೆ ಅಕ್ಷಿತ್ ಹೈಡ್ ಮಂತೇನ್ ಒಂದು ಮೂಜಿನ ಹೈಡ್ ಮನ್ಪುನು ಮೂಜಿ ಸರ್ತಿ ಇತ್ತೆ ಇನ್ನಿಯ ಮೂಜಿ ಚಾನಲ್ ಬತ್ತೆ ಮೂಜಿ ಐಡಿ ಬತ್ತೆ ಮೂಜಿ ಸರ್ತಿ ಹೈಡ್ ಮಂತೆ ಶೋಭಾ ಪನ್ಪದಾರಿಗೆ ಹೈಡ್ ಅಣ್ಣ ಚಾನಲ್ ದ ಪೋಡಿಗೆ ಪಂಡದು ಯಾ ಬಕ್ಕ ಯಾನ್ ಲೈವ್ ಬತ್ತದ ಆದ ವೇಸ್ಟ್ ಸಾವ್ ದಾಲೆಜ್ಜಿ ಎರವರಿ ಸೈತಿನ ಬತ್ತೆ ನಟ್ಟುನೆ ಮರ್ಲಿ ಆ ಎಲ್ಲ ಸೈಪಿನ ಐಕು ಊರುದು ಮಿತ್ತ ಬತ್ತದ ಏನ ಮರ್ಲಿ ನೆಟ್ಟು ತೋಜಪ ಒಂಜ ನಿಕ್ಕುಲೆ ಐಡ್ ಮನ್ಪುಲೆ ಅತ್ತ ಎಂಡ ಐಡ್ ಮನ್ಪರೆ ಪನೋಚಿ ಶೋಭಾ ಎಂಡ ಐಡ್ ಮನ್ಪ ಯಾನ್ ಐಡ್ ಮನ್ಪರೆ ಬಲ್ಲಿ ನಿಕ್ಕುಲ ಐಡ್ ಮಂತನ ಓಕೆ ಯಾನ್ ಐಡ್ ಮನ್ಪರೆ ಬಲ್ಲಿ
इथे तुले अक्षित कुडंजी सहित పోతేనే ఆయన 10 సార్లు కొడుకు కూడా ఆయన అమ్మడకేనాడు బేవర్సిట ఎండకేనత్తు లేరు మారే ఇన్నదాద ప్రాబ్లం இந்த போர்டு பந்து மனப்பு పక్కదాలత్తావా యా నన్ను ఏరియల్ హైడ్ పంపి నీకు హైడ్ పంపినంత నీకు హైడ్ మనుపులే ఎన్న ఛానల్ పోపుడు వేస్ట్ ఆయన వీడియోలో పాడిచి దాలెజ్జి అదే ఈతు పోప దాలెజ్జి ఎవరి సైతే ఆయన బొజ్జమ్మని పేరు 10 సాರ కొరుడుగా ఆయన ఒలుతు కొరిపిన ఆయన బొజ్జాగు 10 సార ಏನಾನ ಒಂದು ಸಮಯ ಬರ್ಪುಜಿಲ್ಲ ಎಲ್ಲಿರ್ಬೇಕು ಎಂಕಿಂಚ 5 ಮಂತ್ ಒಂದು ಕುಲ್ಲರ ಆಪುಜಿ ಏರಿಯದ ಎಂಕಿನ ಬಗ್ಗೆ ಪಾತಿಂಡ ಕೂಡ ಆಪುಜಿಲ್ಲ ಅಕ್ಲಿ ಬರಡು ನೋ ಪ್ರಾಬ್ಲಮ್ ಸ್ವಲ್ಪ ಬೊಜ್ಜ ಗೊತ್ತಿಜ್ಜಿ ಓಲ್ ಮನ್ ಪೇರು ಪಂಡದು ಇನಿ ಸೈತಿ ನನ್ನಲ್ಲಿ ಉಂಡ ದಿನ ಅತ್ತ ಶೋಭಾಯ ಪನ್ಪಿನ ಕೇಂಡನ ಸೈಬರ್ ಅಂಚಮ್ಮನ್ ಬೀಜ ರಿಪೋರ್ಟ್ ಮಂತನ ಚಾನಲ್ ಡೆಡ್ ಆಪುಂಡು ನಿಕ್ಲೆಗೆ ಅರ್ಥ ಆಪುಜಿ ಆಯ್ತ ಬಗ್ಗೆ ಅಂತ ತಿಳಿಯೊಂದೇ ಯಾನು ಯೂಟ್ಯೂಬ್ ಮಂದಿನಿ ಎತ್ತೋ ಜನತ ಚಾನಲ್ ಡೆಡ್ ಆತನ ಗೊತ್ತಾನೆ ಯೂಟ್ಯೂಬ್ ಪೋ ಆಯ್ತು ಪೂರ ಕೆಲವು ಜನ ಬುಲಿಪೇರಿ ಇಂಕ್ಲು ಈತ ಕಷ್ಟ ಬರ್ತದೆ ಚಾನಲ್ ಡೆಡ್ ಮನ್ಪುನಾಗ ಅಕುಲು ಈತ ವರ್ಷದಿಂಚಿ ಬರ್ತದೆ ಚೂರು ಕೈತಲ್ ರೀಚ್ ಆಗೊಂದು ಬಂದಾಗ ಅಕ್ಲಿಗೆ ಅಂಚ ಆಂಡ ಬೇಜಾರಾಪುಜ ಓ ವಿಷಯ ಇಡ್ಲಾತಿ ಬೇಜಾರಾಪುಜ ऐक निकुले बे हाईड मनपुले ता रिपोर्ट मन गाव मन पेन पनुले मारे पोड़ गया पूजा ಚೆನ್ನಾಗಿ ಬೇತೆ ಬೇತೆ ಐಡಿ ಬರೋಂದಿ ಇಪ್ಪಡು ಇದಕ್ಕೆ ಯೂಸ್ ಕಮ್ಮಿ ಆಗ್ತದೆ ഞാൻ ഉപ്പിന് പോൽപ്പ ഗുരിട്ട എന്നെ ഇല്ലടെ ഞാനില്ല ഫുള്ള് മൂഡ് ഔട്ടാണ് എന്നെ ಅವಳ 5 ಮಂತ್ ಆಂಡ್ ರಕ್ಷಿತ್ ಒಂದು ಮೂಜಿನ ಸರ್ತಿ ఆయన ಐಡಿಯಾ 5 ಮಂತಿನ ಮೂಜಿನ ಐಡಿ ఆయన 5 ಮಂತಿನ ಒಂಜಿ ರಜತ್ ಬಂದ್ ಬತ್ತೆ ಶೋಭಾ ಕೋಟಿ ಅನ್ ಬತ್ತೆ ಇನಿ 2 ಚೆನ್ನ ಐಡಿ ಬತ್ತೆ ಕೇನು ಬೋಡಂಡ ಆಯ್ ಪಂಡತೆ ರಕ್ಷಿತ್ ಟೈಮ್ ಮಾಡ್ಕೋ 2 ದಿನ ಬರ್ರ ಅಪ್ಪಜಾಯಿಗೆ ಬನ್ನ ಟೈಮ್ ಔಟ್ ನಿಗಲ್ ಕೊರೊಂದುಪ್ಪಲೆ ಹೈಡ್ ಮನ್ಪುನತ್ತ ಅವು ಎಂಕ ಐಟ ಆತಿ ಜೆಂಕ್ ಡಿಲೀಟ್ ಆಪುಂಡ ಪೂರ ಐಕ ಬನ್ನ ಟೈಮ್ ಔಟ್ ಕೊರೊಂದುಪ್ಪಲೆ ದಾದ ಪಂಡೆ ಗೊತ್ತುಂಡತ ಯಾ ರಿಪೋರ್ಟ್ ಮನ್ಪ ಬಂಡದ ಅಂಚ ಇಂಚ ಬಂದು ಬೇಡು ಮಸ್ತ್ ಬಾಸ್ಕೆಟ್ ಉಂಡು ಯಾನ್ ಇಲ್ಲಡುಲ್ಲ ಎಂಕಾಲ ಇಲ್ಲದನ್ನಿ 2 ದಿನ ಆತು 10 ಮಿನಿಟ್ 10 24 hours ಗ್ಯಾನು ಹೈಡ್ ಮಂತೀನಿ 24 ಪಂದುಂಡು 2 ದಿನ ಇತ್ತೆ ನಾಯನು ಏರೇನು ಯೋಗೀಶನ್ 5 ಮಂತ್ 2 ದಿನ ಬರ್ಪುಜೆ 10 ಮಿನಿಟ್ ಆತು 24 ಆಯ ಎನ್ನ ಸುದ್ದಿ ಬರ್ಪುಜೆಗೆ ಯಾನ 10 ಸಾರ ಕೊರೋಡಿಗೆ ಬಕ್ಕ ಎನ್ನ ಸುದ್ದಿಗೆ ಬರ್ಪುಜೆಗೆ ಆಂಡವ ಮಾತ್ರ ಎಡ್ಡೆಗತ್ತವ ಏರ್ಲ ಅವಡು ಎಂಕಲ್ಲ ಕಡ್ಡದ ಏರ್ಲಿ ಇತ್ತನಲ್ಲ ಅಂಚ ಮಂತೆಡುಂಡದ ಸತ್ಯ వాళ్ళు ಬುಡಯಾಲ್ ನಮ್ಮಿನ ದೇವಿರು ಬುಡ ನೆತ್ತಿರ್ಕ ಕೂಡ ಅಂಚಿತ್ತಿನ
ಪಿರ ಬರುವೆ ಸೈಯೊಂದು ಆಯ್ಗು ದಾಲದೀಲೆ ಆಯ್ ಸೈತಾಯ ನನ್ನ ಬೊಜ್ಜಾತ ఆయన ಸಾವುಗು ನನ್ನ ಪೋಂಡ ಆಯ್ ಪನ್ಪಿನ ಗೇಂಡನ ಯಾ ಪೂರ ಸ್ಕ್ರೀನ್ ಶಾಟ್ ದೆತ್ತೀತ ಶೋಭ ಆಯ್ ಪಾತೆರ್ ದಿನೇತ ಪೂರ ಸ್ಕ್ರೀನ್ ಶಾಟ್ ದೆತ್ತೀತ ಯಾನ್ ಬೋರ್ಡಿಂಗ್ ರೂಟು ಕೆಲವು ಕೀನೋಡು ಬರ್ತೀನಿ ಕರ್ಮ ಮಂದು ಕರ್ಮ ಸಾವೇನು ಇಂದು ಬೇತೆ ಏರ್ಲ ಹತ್ತು ಶೋಭ ಏನ್ ಈ ಪಂಡತ ಒಂಜ ಅವೇ ಆದಿಪ್ಪು ಈತೆನ ಸುದ್ದಿಜ್ಜಿ ಅವು ಯಾನ್ ಪಂಡತ ನಿಂಡ ಇಂಚ ಇಂಚ ಅಂತ ಅರ್ಥ ಕವಿನೆ ಪತ್ತೊಂದು ಬರ್ತೀನಿ ಯಾನ್ ಅಂಚ ಮಂದಿ ಇಂಚ ನಿಂದು ಎಂಕು ಗುರ್ತೈತಿನ ಕುಲಿ ಏರಾಂಡಲ ಅಂಚ ಮೀನಿ ಮನ್ಪೋಡು ಸತ್ಯ ಪನ್ಪ ಯಾನು ಪೋದು ದೇವರೇ ಮಿತ್ತೆ ದೀಪ ಸತ್ಯ ಅನ್ನಂತೀನಿ ಎನ್ನ ಚಾನೆಲ್ ದಾದಾವಡು ಯಾನು ಏರ್ನ ಚಾನೆಲ್ನ ಡೆಡ್ ಮನ್ಪುಡು ಚಾನೆಲ್ನ ಡೆಡ್ ಮನ್ಪುವೆ ಇಂಕ್ಲು ಗೊತ್ತುಂಡು ರಿಪೋರ್ಟ್ ಮಾಡ್ತಾರೆ ಓಲ್ತರು ಬರ್ತೀನಿ ನಿಜ ಬಂದ ಆಂಡ ಕೋಡಂಚ ಅಂಚನೆ ಎಂಕಲು ಇಜ್ಜದ ನಕ್ಲೇದಾದ ಈ ಬಂಡತ ಸೈಬರ್ ಅವು ಎಂಚ ಕೊರ್ಪುನಿ ಆಡಕ್ಕೆ ನೋಡು ನಾನು ಟೆನ್ಷನ್ ಮನ್ಪುಜಕ್ಕ ಟೆನ್ಷನ್ ಆಪುಜ ವನಿತಾ ಪಕ್ಕಡೆಜಿನಲ್ಲ ನಮ್ಮ ದಾದು ಗೊತ್ತು ನವೀನ್ ರೀಡ್ ಮನ್ಪರ ಬಲ್ಯ ಐಕ್ಲಿಗೆ ಅವ್ಯ ಅಭ್ಯಾಸ ಹಾಕ್ಬೇಕ ಆಕ ಪಂಡೆತ ಆನು ಈತ ಆಕ್ಲೆ ಗೊತ್ತುಂಡು ಗೊತ್ತನ ಇಂಚ ಈತ ಚಾನಲ್ ಈತ ಒಂಜಿ ದಿನ ಹೈಡ್ ಮಂತಂಡ ಎಂಕ್ ಪ್ರಾಬ್ಲಮ್ ಆಪುಂಡು ಪಂಡದೇ ಆಕುಲು ಅಂಚ ಬರ್ಪುನಿ ಅರ್ಥ ಆಪುಜಾತ ಏರೆಗ್ಲ ಬೇತೆ ದಾದ ಮನ್ಪುನಿ ನಾನು ಟೈಮಿಂಗ್ ಚೇಂಜ್ ಅವ ನೈಟ್ ಇಚ್ಚಿ ಕೆಲವು ನಂಜರೇರಿಗುಂಡತ್ತ ತೂಂಡ ಆಪುಜಿ ಅಂದಾದ ಮನ್ಪು ನೈಟ್ ಬತ್ತನಂದು ಒಂಜಿ ಅವಸ್ಥೆ ಒಂಜ ನಾನು ಲೈವ್ ಮನ್ಪರ ಬಲ್ಲಿ ಯೂಟ್ಯೂಬ್ ಚಾನಲ್ ಶಾರ್ಟ್ ವಿಡಿಯೋ ಮಾಡು ಮನ್ಪುಡು ಆತ ಮನ್ಪುಡು ಕೆಲವರು ಮನ್ಪೇರ ಇಜ್ಜದ ದಾದನು ಗೊತ್ತಿಜ್ಜಿ ಚೇತನ್ ಅವರ ರಂಚನೆ ಪಾತಿರಂದಲ್ಲಿ ಸಾವೈಕಲ್ಲ ನೆನಕೇನಾರ ಬೊಡ್ಡಿ ಅವೇ ಆಯ್ನ ಇಲ್ಲದ ತಿಂದಿದ್ಯಾ ಅಂತ ಅವರಾತೀನಿ ಶೋಭ ಯಾವ ಶೋಭಾ ಶೋಭಾ ಲೈವ್ ಗೊತ್ತು ನಿಂಕು ಗೊತ್ತುನು ಬೋರ್ಡ್ ಪಂದೆ ಮನ್ಪುನೊಂದು ಗೊತ್ತುನು ಶೋಭಾ ತೂಲ ಈಯೆ ತುಯ್ಯತ ಸ್ವಾಮಿ ಕೊರಗಜ್ಜ ಅಯ್ಯ ಅಂಚ ಬರ್ಪುನೆ ಒಲ್ಲ ಪೋದು ಸೈತ್ ಪೋತು ಎಡ ಯಾದಿತ್ತು ನಾನು ಈತೆ ನಟ್ಟುನು ಯಾನ್ ನಮ್ಮನೆ ಅಪ್ಪ ಇತ್ತಿನ ಬಂದ ಉಂಡತ ಅಯ್ಯಗುಂಡತ ಐನತ್ತು ಬೇಗ ತಿಕ್ಕೋಡು
ಶೋಭಾ ಏನು ನಿಜವಾದ ಐಡಿದಾದಯ ತುಯ್ಯನಾ ನಿಜವಾದ ಐಡಿದಾದ ಹಾಂ ಯಾನ್ ಸ್ಕ್ರೀನ್ ಶಾಟ್ ಎತ್ತಿತ್ತೇವು ರಾದ ತೂ ಹೊಡಿಂದು ಅಲ್ಲಿ ಏರಿಂದೆ ಗೊತ್ತಾವನಿಚ್ಚಿ ಮಾರ್ರೆ ಏರಿಂದೆ ಗೊತ್ತಾವನಿಚ್ಚಿ ಶೋಭಾ ಡುಮಿನಿ ನಮ್ಮೆ मी इतने इतनी जाता चेतन चेतन मी दाय बत्ती नित्ते याला येते नाही ना ऐकला साव निकले बोलतो सही रे पजा मारा निकले की पकडे जिंदाला अले ಹೆಂಗ್ ಡೌಟ್ ಶೋಭಾ ಇಂಬೇನೆ ದಾದನ ಮನ್ಪ ಒಂದಿರ್ಲೇವ ಇಂಬೇನೆ ದಾದನ ಗೊಬ್ಬ ಒಂದಿರ್ಲಿ ಬೋರ್ಡ್ ಬಂದು ಮಂತ ಒಂದಿರ್ಲಿ ಬಕ ಏರೆಲ್ಲ ದೂರದ ದಾಲ ಪ್ರಯೋಜನ ಇಜ್ಜು ಅಯ್ಯ ಮನ್ಪುನ ಸೀಂತುಲ ಪಂಚಬಾ ಊರು ದಕ್ಲೆಗು ಊರು ದಕ್ಲೆ ಎನಿಮಲ್ಸ್ ಅಂದ್ ಶೋಭಾ ಒನಸಾಣ ನಿನ್ನ ಜಿ ಜಿ ಬಾತೇವ್ ಅಂದ ಎಂಕ್ಲಿಗೆ ಸುಕ್ಕ ಮಂತೀನಿ ಪಾರ್ದಟ ತೂಯನ ಜೇಕೆ ಒಲ್ಲೇರು ಸುದ್ದಿ ಅಜ್ಜಾರ್ನ ಜೇಕೆ ವನಿತ ಪೋಯ್ನ ಶೋಭಾ ಶೋಭಾ ಯಾನೆ ಹೈಡ್ ಮನ್ಪೋನಾ ಶೋಭಾ ಹೈಡ್ ಮನ್ಪು ಹೈಡ್ ಮನ್ಪು ಪಂಚಬಾ ಅಂದ್ಯದ ಶೋಭಾ ఎయిట్ మంత్ పూజ యూట్యూబ్ ఉప్పుండత లైవ్ అంచని మంత్ దంచని పాడిను నేను వీన్ కట్ట మనుపుంది కొత్త పూజి డైరెక్ట్ పాడిని ಟಾಪ್ ಅಲ್ಲಿ ಕಪ್ಪು ಅಂಗಿ ಮತ್ತು ಗಿಫ್ಟ್ ಕೊಡ್ತಾರೆ ಅಂದಾಲು ಕೊಡ್ತಿದ್ದೆ ಟಾಪ್
ಇವತ್ತೇನು ಕಾಟಿಲ್ಲ ತಂಬೋದು ಪನ್ನಿತ್ತಾರೆ ಮಲ್ಲ ಕಪ್ಪ ಮಧ್ಯಾಹ್ನದ ಇನಿತ ಇನಿಕೆ ಪಾಡಿನಿ ಡೈಲಿ ಡೈಲಿ ಪಾಡ್ನು ಡೈಲಿ ಪಾಡ್ವೇನು ಇದು ಇನಿಯನ್ ಕಾಂಡೆ ಸ್ಟಾರ್ಟ್ ಮಂತೈತಾ ವಿಡಿಯೋ ಮನ್ಪರೆ ಅಲ್ತದ್ದು ಬುಕ್ಕ ಬಯ್ಯನ್ಗ 4 ಗಂಟೆ ಒಂದು ಆತಂಡು ಪಾಡ್ದು ಬಿಡ್ಪೇನು ಆ ಟೈಮಿಂಗ್ ಬೊಕ್ಕ ಮಿನಿಸ್ ದಿನ ಮಾತ ಪಾರ್ದುಂಡತ ಅಡಿಗೆ ಪಾಡ್ದು ಬಿಡ್ಪೆ ಅವು ಸಟ್ಟ ಅದು 7 ಗಂಟೆ ಅನ್ನಾಗ ಬರ್ಪುಂಡು ಅಂಚ ಅಂದು ಶೋಭ ಸೂಪರ್ ಮಾಮಿ ಪನಿಯಾ ಪನ್ ಒನಸಾಂಡ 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 ಪನ್ ವಿಶೇಷವಾದ ಇನಿ ಕೋರಿ ಕೈಪತೆ ಅಂದ್ಯ ಸುಕ್ಕ ಮಂತೀನಿ ಲಾಯ್ಕಾತನು ಸೋಗಾತನು ಮಧ್ಯಾಹ್ನ ಆತು ನನ್ನೆ ಬತ್ತೀರು ಆರ್ಲ ಒಂದು ತಿಂದು ಪೋಯಿರು ಕೈಪು ಪೊಕ್ಕ ಕೋರಿ ವನಿತಾಗ್ಲ ಕೋರಿಯಾ ವನಿತಾ ಲೋಕೊಡು ದಾದ ಮಾತ ವಿಚಿತ್ರ ಜನ ಉಳ್ಳೇರ ಅಂದು ಶೋಭಾ ದಾದ ಮಂದಿ ಶೋಭಾ ದಾದ ಕಜಿ ಒಲೆಗ್ಲ ನೀ ಕೋರಿಯಾ ಅಂದಿನಿ ಕೊಳೆ ಅಚ್ಚುಜ್ಜಲ್ ಕವಿತಾ ಬೈದಿನಿ ಜದ ದಾಲ್ಲ ಸುಕ್ಕಲ ಏ ಶೋಭಾ ಎಂಕಲ ದಾಲ್ಲ ಸುಕ್ಕಲ ಎಂಕಲ ದಾಲ್ಲ ಸುಕ್ಕ ಯಾಕೆ ಮಾಮಿ ಮುಖದಲ್ಲಿ ಒಂದು ಬೇಜಾರ ಏನಿಲ್ಲಪ್ಪ ಕೆಲವು ಸತ್ತದ್ದೆಲ್ಲ ಈಗ ಎದ್ದು ಬರೋದು ಗುಂಡಿಯಿಂದ ಇಂಕು ಕೋರಿ ಇನಿ ಆಯ್ತಾರ ಕೇಂದ್ರಗೆ ಹೆಜ್ಜಿ ಕೋರಿ ಕೋರಿ ಇದೆ ಕೇಂದ್ರಗೆ ಹೆಜ್ಜಿ ನಮ್ಮ ಮಕ್ಳೇ ಸತ್ರು ಆಯ್ ಪಲ್ಲೆ ಆಂಡೆ ವನಸ್ ಆಂಡಿಯೇ ಕೋರಿ ಸುಕ್ಕ ಅಂಚಿದ ಮಸ್ತುಲ್ಲ ಶೋಭಾ ಅಂದ್ಯ ಕರ್ಮ ಅಂಚಿನ ತೈಡಿ ಮುಂದದು ಸೈಬರ್ ಕ್ರೈಮ್ ಕೊರ್ರೋಡು ಅಂದು ಸುಮಾರುಲ್ಲ ಒಂಜಿ ಸೀಕತ್ತುಂದು ಸೀಕ್ ಬೋರ್ಡ್ ಪಂದೆ ಕನಪದಿ ಸೀಕನ್ ಪೂರ ಅತ್ತಾಂಡ ಒಂದು ಸೀಕ್ ಹೊಲ್ತದ್ದು ಬತ್ತೀನಿ ಎಂದುಂಡದ ಸತ್ಯ ಪನ್ಪೆ ಅಯ್ಯ ಒರಿಯರ ಬಲ್ಲಿ ಮಾತ್ರ ಅಯ್ಯ ಒರಿಂಡ ನಾನಂದ ಬಾಕಿ ತಿನ್ನಕ್ಲಿಕ್ಕೆ ಪ್ರಾಬ್ಲಮ್ಮಿ ಅರ್ಥಾಂಡ ಒಂದು ಹೋಮ್ ಮಾಡಬೇಕು
ನಾನು ಓಮ್ ಮಾಡುದು ಎಂತ ಓಮ್ ಮಾಡುದು ಎಂತ ಓಮ ಅವ ಸತ್ತೋಗಿದ್ದಾನೆ ಅಂತೇಳಿ ಹೋಮ ಮಾಡುದಾ? ಹ್ಮ್, ಅಂತವರಿಗೆ ಯೋಗ್ಯತೆ ಇಲ್ಲ ಅವರ ತಂಗಿಯ ತಾಯಿಯೊಟ್ಟಿಗೆ ಇರ್ಲಿಕ್ಕೆ, ಅದಕ್ಕೆ ಬೀದಿ ಬಿಕಾರಿ ಅವರು. ಅಪ್ಪ ದೇವರೇ, ಕಾಸು ನಟ್ಟುನ ಬಿಗ್ಗರ್ अन्य शोभाय पनपनतु है ना या पूरा स्क्रीनशॉट देती थे तू का इंक अव्वत्य चैनल ಗೆ ಎನ್ನದಾದ ಪೆಟ್ಟು ಒಪ್ಪುನದಾದನ ಒಂದು ಪೋಡಿಗೆ ಹಾಪುಂಡ್ಯ ದಾದ ನಂಜಲೇರು ಮನ್ಪೆರೆಲ್ಲ ಯಾವುಲೇರು ದಾಯ ಬುಪ್ಪನಿಗೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆವೊಂದುಲ್ಲೆ ವಾಚ್ ಅವರ್ ಸೈರೇಟಿ ನಂಜಿದಂಚ ಮಂತೊಂದುಲ್ಲೇರ ಅಂಚ ಆಪುಂಡು ಗೊತ್ತಾಂಡ ಅವು ರಿಪೋರ್ಟ್ ಮಾಡ್ಕೊಂಡು ಮೊಬೈಲ್ ಮಾಡ್ತಾರೆ ರಿಪೋರ್ಟು ಅದು ಬೇಕು ಅಂತ ಬಂದಿದ್ದಲ್ಲ, ದಾರಿ ತಪ್ಪಿ ಬಂದದು. ಎಂತ ದಾರಿ ತಪ್ಪಿ ಬರುದು? ದಾರಿ ತಪ್ಪಿ ಇಲ್ಲಿಗೆ ಬರ್ಬೇಕು, ಬೇರೆ ಕಡೆಗೆ ಹೋಗ್ಲಿಕ್ಕೆ ಆಗೋದಿಲ್ವಾ? ಆಯ್ ಪಕ್ಕಡ ಬನ್ನಿ ಮಾತ್ರ 25 ಐಡಿ ಉಂಡು ಬಂಡದು ಆಯ್ಡ ಇತ್ತಿನೇರು ಅಡ್ಡ ಐಡಿ ಅಜ್ಜಿನೇರ್ದು ಪೋಂಡು ಅಜ್ಜಿನ ಪಕ್ಕ ಸುದ್ದಿ ಇಜ್ಜಿ ಐಕಲು ಆರೇದಾದ ಗೊತ್ತುನ ಜನ ಅಂಚ ಬದ್ನೇರ್ನಾಗ ಆರಿಪ್ಪುಜಿರ ಆರು ಬಲ್ಪೇರು ಏನಾರು ಒಂದು ಆಂಜು ವಿತ್ತನ ಪಾತಿರ್ದ್ವಿ ಗೊತ್ತಾಂಡ ಅಂಚ ಮನ್ಪುನಾಗ ಏರ್ಲ ಇಜ್ಜೇರತ್ತ ಎನ್ನ ಚೆನ್ನಡ್ ಐಕ್ ಒಂಜಿ ಕೆಲಸ ಅನ್ಪೆ ಶೋಭ ಅಂದ್ರೆ 2 ದಿನ ಏನು ಬ್ರೇಕ್ ಕೊರ್ಪೆ ತೂಕ 2 ದಿನದ್ದು ಬುಕ್ಕದಾದ ಆಪನ್ ಬಂಡದು ಅಥವಾ ಅನಿತಾ 2 ದಿನ ಬೊಡ್ಚಿ ಕೆಲವೇರ್ನ ಲೈವ್ ಉಂದುದು ನೈಟ್ದ ಕೊಂಜೋಲ್ನ ಐಕ್ ಇಂಚಿ ಬರ್ಪುನ್ ಗೊತ್ತಾಂಡ ನಮ್ಮ ಎತ್ತಾರ ಬೆಳದಿಂಗಲ್ಲ ಆತ ಆಕಲ ನೈಟ್ ಪೂರ ಉಂತುದುಂಡು ಪಂಡ ಬೊಡ್ಚಿ ಅಗತ್ಯಜ್ ನೈಟ್ ದಾದಿಕ್ ಇಂಚಿನ ಮರ್ಲನಕಲ ಕಾಟಗ ದುಂಬು ಪ್ರವೀಣ ನೀರೊಂದು ಇತ್ತೇರು ಅಂದು ಇಜ್ಜ ಬೊಡ್ಚಿ ಕೂಡ ಅಕ್ಲೆ ಮತ್ತೆ ಆಯ್ಗೆ ನಮ್ಮನ್ ಮನ್ಪುನು 2 ದಿನ ದಾಯಿ ದಕ್ಕಿಲೆಂಚಿನ ಅಂಚತ್ತೆ 2 ದಿನ ಲೈವ್ ಮನ್ಪುಜಿಂದ್ಯಾನ ಆಯ್ ಕಾಸ್ಕಿ ಇನ್ನಿಯ 10,000 ಕೊರ್ಲಿ ನೀರ್ನ ಸುದ್ದಿ ಬರ್ಪುಜಿ ಇರ್ನ ಪಾತೆರನೆ ಪೋಪುಜಿ ಪನ್ನೊಂದುಲ್ಲೆಯ ಬಾಕಿ ದಕ್ಲೆಗ್ ಪೋಡಿದು 2 ದಿನ ಜನಕ್ಕೆ ಇರು ದಾಯಿ ಪೋಡು ಐ ಕತ್ತಿಯ ಆಯ್ ಬತ್ ಸೈಯಡ್ ಇಂಕ ಬೇಜಾರಾಪು ಮಂಡಪುರ ಹಾಳಾಪುನೇನ ಆಯ್ ಚಕ್ಕೆ ಆದಿಪ್ಪು ಇಜ್ಜಿಂದ ಪೊನ್ನು ಪುದರ್ ಬರೈ ಚಕ್ಕೇನೆ ಚಕ್ಕೇನೆ ಆಯ್ ಗೊತ್ತಾಂಡ ಆಯ್ಗೆ ಏರ್ಲಿ ಇಜ್ಜಿ ಪಾಪ ಮಾರೆ ಬೊಡ್ಚಿ ಅಕಲ್ನ ಪುದರೆ ಪಾಡ್ನ ಬುಡ್ಚಿ ಮಂಗಳ ಮುಖದ ಅಕಲ್ನ ಪುದರೆ ಬೊಡ್ಚಿ ನಮ್ಮದು ನೀವು 2 ದಿನ ಬ್ರೇಕ್ ತೆಗೊಳ್ಳೋದೇ ಒಳ್ಳೇದು ಆದರೆ ಅವರು ಅಂದ್ಕೊಳ್ತಾರೆ ನೀವು ಹೆದರಿದ್ದೀರಾ ಅಂತ ಐಟ ಏನ ಹೊರ ಪುದರು ತುಯ್ಯರ ಐಟೇ ಗೊತ್ತಾ ಬಾಯಿ ಎತ್ತು ಅಂದ್ ಮಾರ್ರೆ ನಿಜ ಅಕುಲ್ ಎನ್ನು ಬೇರು ಇದು ಚಾಲೆಂಜ್ ಅದು ಹೆಂಗ್ ಕಂಚತ್ತೆ ಅಕ್ಷಿತ ಪಂಡತ ರಿಪೋರ್ಟ್ ಮನ್ಪೆ ಚಾನಲ್ ಡೆಡ್ ಮನ್ಪೆ ಬಂಡದು ಅವು ಯಾನ್ ಹೈಡ್ ಮಂತನ ಆಪುಜಿ ಯಾನ್ ಹೈಡ್ ಮಂತನ ಎನ್ನ ಚಾನಲ್ ನಿಕ್ಕಲು ಈ ಸಬ್ಸ್ಕ್ರೈಬರ್ ಚಾನಲ್ ఆయన ಬ್ಲಾಕ್ ಮನ್ಪೇರದ ಅವಂಡ ಓಕೆ ಅಂಚ ಮಂತನ ಎಂಕದಲ್ಲ ಪೆಟ್ಟಿಜ್ಜಿ ನಿಕುಲ್ ಮಂತಾರನಾಂಡ ಯಾನದ ಮಂತನ ಎಂಕ್ ಚಾನಲ್ಗೆ ಪ್ರಾಬ್ಲಮ್ ಬುರುಂಡು ಇತ್ತೇನು ಸೆಟ್ಟಿಂಗ್ ಬೈದನ್ ಮಾರ ನಾವು ಆನ್ ಮಂದೆ ಅಂಚಿನ ಬತ್ತಿನಕಲ್ನ
ಸೈಬರಿಗೆ ಪೋಪುಂಡು ಡೈರೆಕ್ಟ್ ಅದು ಎಂಕುಲ್ದಾಲ ಅವಿನ ಪಡು ಬಂದಿಜ್ಜಿ ಇತ್ತದ ಅಂಚ ಬೈದನು ಆಯ್ ಚಾಲೆಂಜ್ ತನ್ನಕ್ ಬುಡಿ ಆಯ್ ಬಪ್ಪರ್ ಪಾತಿರ್ವಿ ಒಟ್ಟಾರೆ ಪಾತಿರ್ಲಿಯ ನಮ್ಮ ಕೆಡ್ಡೆ ಅಪ್ಪಜಿ ನಮ್ಮ ಲೈವ್ ಹಾಕ್ಲಿಗ ಅಂಚೆನೆ ಪಿರ ನೆರ್ರೆಗೆ ಜನ ಬರಡು ಗೊತ್ತಾಂಡ ಅಂಚ ನಮಕ್ ಸಪೋರ್ಟ್ ಆಪುನ ಏರ್ಲ ಉಲ್ಲೇರತ್ತ ನೆರ್ಪೇರು ಆಕ್ರಿ ಏರ್ಲಿ ಜಾನ್ಲ ಇಲ್ಲ ಮಾತ್ರ ಒದ್ದಾಡತ್ತಂದೆ ಬದ ಏರ್ಲಿ ಇಜ್ಜಿರ್ನೇಟು ನಿಜ್ಜಿನಲ್ಲ ಕೈಕರ್ ಮಂದೆಕ್ಕದನ ದಾಗಿ ತರತ್ ದಿವೋಡು ಬ್ಯಾಬರ್ಸ ಬರ್ರ ಬಲ್ಲೆ ಊರ್ದು ಸೈತನಲ್ಲ ಬೇಜರಿಜ್ಜಾಯ್ ಎನ್ನ ತಂಟೆ ಬತ್ತನಕ್ಲು ಅಂಚೇನೆ ಎಂಕ್ ದಾಲೆಜ್ಜಿ ಆನ್ ದೀಪನ ಅಡೆಗೆ ದೀಪೆ ಸತ್ಯ ಎಂಕ್ ಆತ ಬೇಜಾರಾಂಡು ಬಕ ಎಂಕ್ ಒಂಚೂರು ಬೇಜಾರಾಂಡು ಅವು ತಾಗುಂಡಾಯದು ಅವು ಏರಾಂಡಲಾತೆ ಅನ್ ಬೇಜಾರು ಒಂಜಿ ಪಾತ್ರೆ ಪಂಡಿಡಂತ ಈಗ ಮುಟ್ಟುಂಡೆವು ಅವು ಎನ್ನ ಅಂಚೆನೆ ಆನೆ ಬರನೆ ಏರಿಲ್ಲ ಪಂಡಿಡ ಇತ್ತು ಜನ ಕೆಲವರು ಆತಿನ ಅಂಚೆನೆ ಎನ್ನ ಸುದ್ದಿಗೆ ಬತ್ತನ ಐಕಲ್ ಮಂತಿಂದು ಬೋಪೆ ರಾತಿ ಯಾನ್ ಎನ್ನಾತಿಗೆ ಲೈವ್ ಮಂತೊಂದು ಪಾತೆರೊಂದು ಒಂಜಿ ಟೆನ್ಷನ್ ಒಂಜಿ ದೂರ ಮಂತೊಂದು ನಿಕಲ್ಲ ಪಾತೆರೊಂದು ಉಪ್ಪೆ ಹೋಗರತ್ತು ಯಾಂದಾನ ಎನ್ನಲದ ಆಸ್ತಿ ಕೇಂಡೇನಾ ಏರಿಂದಿ ಗೊತ್ತಿಜ್ಜಿ ಮಾರ ಇದೆ ಎಂಕ್ ಸತ್ಯ ಎಂಕ್ ಏರ್ ಪಂಡದೆ ಗೊತ್ತಿಜ್ಜಿ ಶೋಭಾ ಮುಂದೊಂಜಿ ನಾನು ಒಂಜಿ ಹೈಡ್ ಮನ್ಪೇರೆ ಉಂಟು ತೂಲ ನಾನು ದಾದ ಬ್ಯಾಡ್ ಕಮೆಂಟ್ ಬತ್ತು ನಾವೆಲ್ಲ ಹೈಡ್ ಮಂತ್ ಬಿಡು ಶೋಭಾ ಎಂದ ಆಲ ಪನ್ಪುಜಿ ಪದಮ್ಮತ ಪಾತೆರೊಂದುಪ್ಪಿ ಸಾರಿ ಮಮ್ಮಿ ನಾನು ಬಂದಿದ್ದು ಸ್ವಲ್ಪ ತಡವಾಯ್ತಾ ಅಂತ ಎಂತ ನೀನಿದ್ದೆ ಆಗ ಅವರು ಆ ಥರ ಮಾತಾಡುವಾಗ ಬೇರೆ ಬೇರೆ ಅಯ್ಯೋರಿ ಮಾರ್ಲಿ ನನ್ನ ಮೀನು ಯಾವ ಬರ್ತದೆ ಅಂಚ ಮೀನು ಅವಳ ಪೆದ್ದಂ ಪಾತೆ ಇದೇ ತೈಡ್ ಮಂತ್ ಬಿಡಿಸ ಬೆಂಕ್ ದಾಲ ಬೇಜಾರಿ ಐಡ್ ಹತ್ತು ಬ್ಲಾಕೇ ಮನ್ಪು ಬರ್ಪುನೇ ಬರ್ಚೆ ನನಗೆ ನಾಳೆ ಜನ ಎತ್ತದಲ್ಲ ಬೇಜಾರಿ ಜಂಕ್ ಒಂತದ ಕೊತ್ತು ನೆಮ್ಮದಿ ಪಾತೆರೋದಿ ನಾನು ಇಂಚಿನಕ್ಲೆ ಮಾತ ಸೈಬರಿಗೆ ಕೊರುಡಿಯ ಅಕಲಗೆ ಪನ್ನಡ ಡೈರೆಕ್ಟ್ ಹಾಕ್ಲೆ ಫೋನ್ ಉಂಡತ್ತ ಟಾರ್ಚರ್ ಕೊರ್ಪೇರಿ ಎಂಕಲ್ಲ ಪೊನ್ನುಲೆನ ಚಾನಲ್ ಬತ್ತನ ಅಪ್ಪ ಗೊತ್ತಾಪುಂಡು ಹಾಕ್ಲಿ ಜಡ್ಡಿನಾಗ ಪನ್ನಿ ಶೋಭಾ ಗಡ್ಡೆ ಆಯ್ತು ಅದು ಓದ್ಮರ ಏನದ ದಾದ ಮನ್ಪೇರ್ಲ ಪೂಜೆ ಐಕ್ಲೇನು ಪುಟ್ಟನಾಗನೆ ಸಾದಿರ ದಕ್ಕದ ಬಿಟ್ಪೇರ ಅಂಚಿತ್ತಿನಾಗ್ಲೇನು ಅತಿ ಹಿಂದುಲೆ ಪಗೆ ಮನೆ ಪಂಡದು ಎಂಕ್ ಇದ ಮುಟ ಗೊತ್ತಿತ್ತಿಜ್ಜಿ ಮಾರ ಅಕಲಿ ಪಗೆ ಮನೆ ಬಗದ ಅವಲತ್ತು ತಾರನಾಥ ಕರೆ ಎಲ್ಲಿ 8 ಗಂಟೆಗೆ ಲೈವು ಏಪಲ ಮನ್ಪುನ ಆತ ಟೈಮ್ ಮುಡಿ ಮನ್ಪುನಿ ಕೆಲವುಲ್ಲವೋ ಈಗ ತರವೇನಾದ ಪುಣ್ ಶೋಭ ಸತ್ಯ ಜಾಸ್ತಿ ಮಂಡ ಬೆಚ್ಚದ ನಾಪಿಲ್ಲ ಜಿ ಟೆನ್ಷನ್ ಆಪು ತರಬೇನೆ ಬೋರ್ಡ್ ಬಂದ ಅಂಚ ಮಂತೆರಡು ಅಕುಲು ಬದುಕು ಜೀರು ಸೀಕಡ್ ಬೂರು ಐಕಲು ಲೋಕಡಿ ಅನವತ್ತಿ ತೋಜಿನ 8 ಜನ ಉಳ್ಳೇರು ಮಾರ್ರೆ ಅಕುಲಿದ್ದ ನೈಟ್ ಲೈವ್ ಮನ್ಪುಜರು ಶೋಭಾ ಅಕುಲು ಮನ್ಪುನ್ ಪಗೆಲ್ಡು ಕಾಂಡೆ ಈ ನಟನ ಅಕುಲು ಬೇಲೆ ಪೋಪತ ಬರ್ರೆ ಅಪ್ಪುಜಿ ನೈಟ್ ಇತ್ತೆ ಏನು ಹೊರ್ತಿ ತಿಕ್ಕೋದೀನಿ ಇಲ್ಲ ನಾನು ಫಸ್ಟ್ ಬಂದು ಲೈಕ್ ಕೊಟ್ಟು ಸೀದಾ ಹೋದೆ ಎಡಿಟಿಂಗ್ ಇತ್ತು ಓ ಹೌದಾ
ಅವಶ್ಯ ಬಂಚನ ಹಿಂಗೆ ತರಬೇನೆ ಹಾಕುಲೆ ಹಿಂಗೆ ಟೆನ್ಷನ್ ಅಂಚೇನೆ ಓರಿ ಬರ್ತದಿರ ಅಂಚ ಉಳ್ಳಾರಿ ಮುಂಚೆ ಉಳ್ಳಾರ ಬರ್ದು ಪಂಡ ತಿಂದಿಲಕ್ಕ ಬಾತಿರ್ನು ಮಾಡಿ ಶಿ ಐಕಲ್ ಇಲ್ಲದೆ ಎಂತೂ ಪೂಜಾರಿ ಹಾಕಲು ಬಾಕಿ ತಿನ್ನ ಇಲ್ಲದೆ ಬೇಗ ನೀಲ್ಕೆಲ್ಲ ಬರ್ತೀವಿ Shoga bye and Javanita bye. Good night. Shoga bye. And Pope. ದಾದಿ ಇದನ್ನೆಲ್ಲ ಡೈ ಇದನ್ನೆಲ್ಲ ಎನ್ನೆಲ್ಲ ಡೈ ಹತ್ತು ಮಾರೆ ಎರ ಸೈತು ಪೋತಿನೇ ಬತ್ತದು ದಾದಾದ ಪಾತೆರ್ದು ಪೋಯಿ ಆಯ್ನೊಂಜಿ ಐಡಿದ ಪುದರೇ ಚೇಂಜ್ ಮಾರೆ ಕರ್ಮ ದಾದಾದ ಪಾತೆರ್ದು ಪೂಪುನೆ ಬರಡು ಅಂತೆ ಕಾಮಿಡಿ ಪಾತೆರಡು ಪೋಡು ಆತಿ ಅವೇ ಒಂಜಿ ಖುಷಿ ಅವೇ ಒಂಜಿ ಖುಷಿ ದಾದ ಮನ್ಪುನ ಆಕಲಿಗೆ ಖುಷಿಲ ಉದಾರ ಒಟ್ಟಾರೆ ಆಕಲಿ ನಂಜಿ ಮರ್ಲು ಕಟ್ಟರೆ ಮಾತ್ರ ಗುಡ್ ನೈಟ್ ಬಾಯ್ ಪ್ರವೀಣ್ ಸರ್ ಥ್ಯಾಂಕ್ ಯು ಆಪುಜಿ ಬಂಡ್ರೆ ಎಂಕ್ ಮಂಡಪರ ಹಾಲನ್ ಶೋಭ ಟೆನ್ಷನ್ ಆಪುಂಡು ಏರ್ಲ ಬರ್ಪುಜಿರಿ ಪೊಕ್ಕಡ ಇಂಚೇನೆ ಮೋನೆದು ತುಗುಲ್ಲೊಡಿಯಾರು ಏತುಂದು ಉಂತಲಿ ಪತ್ತು ಮುಟ್ಟಲ ಇಪ್ಪುಜಿ ಲೈವ್ ದಾದ ಮನ್ಪುನು ಎಂಕ್ ಟೆನ್ಷನ್ ಆಪುಂಡು ಲೈವ್ ಬರ್ಪಾನ್ ಲೈವ್ ಬರಂದ ಕುಲ್ಲುಜಿ ಬೊಕ್ಕ ಇಂಚಾನ ಆಪುಜಿಯ ಬ್ಯಾಡ್ ಮಾತ ಬತ್ತನ ಇಂಕ ರಿಮಾರ್ಕ್ ಬುರುಂಡು ಚಾನಲ್ಗೆ ಐಕ ಅಕಲಕ್ಕೆ ಮಾತ ಪೂಪುಜೇರಿ ಏರ್ಲ ಇತ್ತೆ ಪಂಡ ರಾತ್ರಿ ಪೊನ್ನೂರು ಮಂತೊಂದು ಇಜ್ಜಿರಿ ಲೈವ್ ಏನ್ ಸುಮಾರು ತೂಯ ಏನ್ ಮಾತ್ರ ಆವುಲ ಪಂಡತ ಅಗುಲ್ಲ ಬರ್ಪುಜೇರಿ ಲೈವ್ ಬರ್ಪುಜೇರಿ ಏರ್ಲಿತ್ತೆ ಪಂಡ ಸಾಕಾತ ನಿಂಚಿದಿನಕಲ ಅನುಭವಿಸಿದ್ದು ಐಕಿ ಬುರ್ಚಿಂದೆ ಕುಲ್ದೀನಿ ಅಲ್ವಿನ್ ಬ್ಲಾಗ್ ಹಾಯ್ ಗುಡ್ ಈವ್ನಿಂಗ್ nice sharing all love from Dubai. God bless you. Thank you so much. ನಿಮ್ಮ ಅಮೂಲ್ಯ ಸಮಯವನ್ನು ನನಗೆ ನೀಡಿದ ನಿಮಗೆ ಧನ್ಯವಾದಗಳು. Thanks for watching and support. Share your family and friends group. Nice sharing always love. ಥ್ಯಾಂಕ್ ಯು ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸೇರಿಕೊಂಡು ದಯವಿಟ್ಟು ನನ್ನ ಯಾವುದೇ ಆಸಕ್ತಿ ಇವರು ದಯವಿಟ್ಟು ಚಂದದಾರರಾಗಿ ಮತ್ತು ಬೆಂಬಲಿಸಿ. ನೀವು ನನ್ನ ಚಾನಲಿಗೆ ಒಂದು ಕಮೆಂಟ್ ಮಾಡಿ, ನಾನು ನೋಡಿದ್ದೇನಾ ಅಂತ ನಿಮ್ಮ ಚಾನಲು, ನೀವಿದ್ದೀರಿ, ನಾನು ಸಬ್ಸ್ಕ್ರೈಬ್ ಮಾಡಿದ್ದೇನೆ ನಿಮಗೆ. ಹೌದು, ಲೈಕ್ ಕೊಡಿ. ತುಂಬ ಸಲ ಕಮೆಂಟ್ಸ್ ಮಾಡಿದ್ದೇನೆ. ಹೌದು, ನಾನು ನೋಡಿದೆ ನಿಮ್ಮ ಚಾನಲ್. ಹೌದು, ವಿಡಿಯೋ ನೋಡಿದೆ ನಿಮ್ಮದು ಕೂಡ. ನಾನು ಹಾಕಿದ್ದೇನಲ್ಲ ನಿಮಗೆ ಸಹ ಕಮೆಂಟ್ಸ್ ಎಲ್ಲ ನೋಡಿದೆ. ಲೈಕ್ ಕೊಡಿ ಆಯಿತಾ. ನಿಮ್ಮದು ಒಂದು ಥ್ಯಾಂಕ್ ಯು ರೀಪ್ಲೇ ಇಲ್ಲ ಮಾಡಿದೆ. ಎಂತ, ನಾನು ಥ್ಯಾಂಕ್ ಯು ಎಲ್ಲ ಮಾಡಿದ್ದೇನೆ, ಅದಕ್ಕೆ ಹಾರ್ಟ್ ಬರ್ತದೆ, ಕಮೆಂಟ್ಸಿಗೆ ಲೈಕ್ ಕೊಡ್ತೇನೆ. ಲೈಕ್ ದೆನ್ ಥ್ಯಾಂಕ್ ಯು ಕೊಟ್ಟಿದ್ದೇನೆ ಅಲ್ಲ ನಾನು. ರೀಪ್ಲೇ ನಾನು ಎಲ್ಲದಕ್ಕೆ ಸಹ ರೀಪ್ಲೇ ಮಾಡ್ತೇನೆ, ಒಬ್ಬರಿಗೆ ಕೂಡ ಬಿಡೋದಿಲ್ಲ. ಹೌದು, ಅಮ್ಮ ಹುಷಾರಿದ್ದಾರೆ ಈಗ ಪರವಾಗಿಲ್ಲ.
ಈಗ ಹುಷಾರಾಗಿದ್ದಾರೆ, ಮನೆಯಲ್ಲಿದ್ದಾರಲ್ಲ ಹಾಗೆ. ಮತ್ತೆ ನೀವೆಲ್ಲ ಹೇಗಿದ್ದೀರಿ? ಅತ್ತಿಯ ಶೋಭಾ ಸಚಿನ್ ಇಂಚಿನ ಹ್ಯಾಪಿ ಬರ್ತ್ಡೇ ಬನ್ನದಲ್ಲಿ ಏರಾಯನ ಅಜ್ಜಿಯರಿಗೆ ಮನ್ಪುನಿಯ ಸಹೋದರಿ ಪಾಡ್ರೆ ಇಜ್ಜಿ ಅವಳು ಅಂದು ಮಾರ ಶೇ ಆಯ್ನೊಂಜಿ ಮೋನೆದ ದೀಪಿ ಪಾಡ್ರೆ ಇಜ್ಜಿ ಸೈತೆಡ ಮಿನಿ ಎಂಚ ಪಾಡ್ನು ಪನಿಗೆ ಐ ಕಾಂಡಲ ಅಕ್ಕು ಜಯ ಹಾರ್ಟ್ ಅಟ್ಯಾಕ್ ಹಚ್ಚ ಇಪ್ಪಾತಿ ಸಚ್ಚಿದಾನೆ ಪೋಯಿನಿಯಾ ಐಕ್ಲದಾದ ಗೊತ್ತಿನ ಸಚ್ಚುಪುರ ಏರ್ಲ ಬತ್ತದ ಅಂಜಲ್ ಮತ ಅಂಚ ಪಾತೆ ಏರಡ ಅದು ರಿಟರ್ನ್ ನೆರ್ಪು చేసి పోపుని ఒక్క ఇచ్చారు అకులు అకులు పోపుని సీదా ఓకే ಬೇರೆ ಬೇರೆ ನಾಲ್ಕು